ಎಂಚಲ್ಲರು ಕೂಪನಂದುಲ್ಲೇರು ಕೂಕು. ಹಾಯ್ ಹೇಮಂತ್, ಹೇಗಿದ್ದೀರಾ? ಟೀ ಆಯಿತಾ? ಕೇಳ್ತದಲ್ಲ, ಕೇಳ್ತದ ಮಾತಾಡಿದ್ದು? ಇದ್ದೀರಾ? ತುಷಾಂತ್ ಉಳ್ಳಾರ ತುಷಾಂತ್. ಹಾಯ್. ಟೀ ಆಯಿತಾ ನಿಮ್ಮದು ಹೇಮಂತ್? ಎಂಕ್ ಹಾಯ್ ಜಾಯ್ ಪಂಡೆ ತುಷಾಂತ್ ಎಂಚಲ್ಲರು ಚಾ ಪರಿಯಾರ ಬೊಕ್ಕ ವಿಶೇಷ ದಾಲೆಜ್ಜಿ ಪನೊಡೀರ್ ಬರ್ಸೊಂಡೆ ದೊಂಬುಂಡ. ಟೀಯಾ? ತಗೊಳ್ಳಿ ಆಯಿತಾ. ಟೀ ಲೈಕ್ ಥ್ಯಾಂಕ್ ಯು ಹೇಮಂತ್. ಮತ್ತೆ ಏನು ವಿಶೇಷ? ಮುದ್ದು ಅಂತ ಹೇಳ್ತಿದ್ದಾರೆ, ಥ್ಯಾಂಕ್ ಯು. ಎಂಕ್ ಹುಷಾರಿಜ್ಜಿ ದಾದ ಹುಷಾರಿಜ್ಜಿ. ಮುದ್ದು ನಾನು ಯಾರು ಗೊತ್ತಾಯ್ತು ಗೊತ್ತಾಯ್ತು. ಅಂದ ಐಕ್ ಮೊಬೈಲ್ ಪೂರ ಜಾಸ್ತಿ ತೂವರ ಬಲ್ಲಿ ತುಷಾಂತ್. ಮೊಬೈಲ್ ಪೂರ ಕಮ್ಮಿ ಮಲ್ಪೊಡು ಬೊಕ್ಕ ಸೌಂಡ್ ಪೂರ ಕೇಂದ್ರ ಖುಷಿ. ದೆವ್ವನ ನೀವು? ಹೌದಾ, ನೀವು ದೆವ್ವನ? ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ತುಷಾಂತ್ ಕೇಂಡ ಒಂಚೂರು ರೆಸ್ಟ್ ಪೂರ ಮಲ್ಪೊಡು. ಹೇಳಿ ಹೇಮಂತ್. ಥ್ಯಾಂಕ್ ಯು. ಆಯಿತು, ಓಕೆ ಬಾಯ್. ಹೊರಡ್ತೀರಾ? ಓಕೆ ಹೇಮಂತ್, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ, ಥ್ಯಾಂಕ್ ಯು. ಮೊಬೈಲ್ ಹಾಂ ಬುಡ್ಲೆ ಮೂಲು ಲ್ಯಾಪ್ಟಾಪ್ ಒಂದು ವರ್ಕ್ ಮಲ್ತೊಂದಿಲ್ಲ ಮರ ಫುಲ್ಲು ಅಂದ ಚೆಕ್ ಇರ ಒಂಚೂರು ರೆಸ್ಟ್ ಮಲ್ಪಲೆ ಸರಿ ಆಪುಂಡು ತುಷಾಂತ್ ಗೊತ್ತಾಂಡೆ. ಹಾಯ್ ಶಾಂತಕ್ಕ ಎಂಚೊಲ್ಲರ ಬೇಲೆ ಅವೊಂದುಂಡಿ ಇರ್ನ ವನಸಾಂಡೆ ದಾದೆ ಕಜುಪ್ಪು ಏನೇ ಒಂದು ಮೀನು ಸಾರಲ್ಲ ಬೊಕ್ಕ ಕಬಾಬ್ ಇತ್ತ ಇರೇಗದೇನಿ. ವಂಡರ್ಫುಲ್, ಥ್ಯಾಂಕ್ ಯು. ಸೌಖ್ಯ ಅಂದೆ ಚಾ ಪರಿಯಾರ ಚಾ ಅಂಡೆ ದಾದಿ ತಿಂಡಿ ಫ್ಯಾಬ್ಲೆಸ್ ಫ್ಯಾಂಟಾಸ್ಟಿಕ್, ಥ್ಯಾಂಕ್ ಯು. ಬೆಸ್ಟ್, ಥ್ಯಾಂಕ್ ಯು ಸಪೋರ್ಟ್ ಮೆಸೇಜ್ಗೆ. ನೈಸ್ ಲೈವ್ ಇದೆ ನಂಬಲ್ಲಿ, ಥ್ಯಾಂಕ್ ಯು ಶಾಂತ. ನಮಸ್ತೆ ಗೈಸ್ ಅಂತ ಬಿರುವಸಣ್ಣ ಬರ್ತೀರು. ಹಾಯ್ ಬಿರುವಸಣ್ಣ ಎಂಚೊಲ್ಲರು ಚಾಂಡೆ ಬರ್ಸ ಉಂಡೆ ಬರ್ಸ ಇಜ್ಜಕ್ಕ ಹಂಚುಂಡೆ. ಹಾಯ್ ಬಿರುವ ಸಜ್ಜ ಬನದುಲ್ಲೇರ್ ಶಾಂತಕ್ಕ. ಬಿರುವಸಣ್ಣ ಚಾ ಪರಿಯಾರ
ಇಜ್ಜಿ ಅಂದು ಹಾಯ್ ಶಾಂತು ದೊಡ್ಡ ಪನಂದುಲ್ಲೇರು ಬಿರುವ ಸಣ್ಣೆ ಯಾನ್ ಚಂಡಿ ಬೆಗರ್ದ ಫ್ಯಾನ್ ಪಾಡ್ಲೆ ಫ್ಯಾನ್ ಆಯ್ತು ಶಾಂತ್ ಪನಂದುಲ್ಲೇರು ಶಾಂತಕ್ಕ ಫ್ಯಾನ್ ಪಾಡ್ಲಿ ದಾದಿ ಕಜ್ಜಿಪ್ಪು ಬಿರುವಸ್ಕೆ ನಂದುಲ್ಲೇರು ಶಾಂತಕ್ಕ ಚಾ ಪಡ್ತು ಜಿಸಿ ಸಂಡೆ ಬರ್ಸೊಂಡ ಅಣ್ಣ ಅಂಚಿ ಕಿರ್ನ ಊಡು ಬರ್ಸೊಂಡಿ ಹಾಯ್ ಶಾಂತಕ್ಕ ಪನಂದುಲ್ಲೇರು ತುಷಾಂತ್ ಕಜಿಪು ಹೋಟೆಲ್ಡ್ ಮೀನು ಊಟನಾ ಓಹೋ ಸೂಪರ್ ಎಂಕಲೇನೆ ಅವ್ವೆತ್ತು ಓ ಬಿಂದಾಸ್ ಅಜ್ಜ ಪನಂದುಲ್ಲೇರು ಶಾಂತಕ್ಕ ಬಲೆ ಬಲೆ ಗೈಸ್ ಕಮೆಂಟ್ ಪಾಡ್ಲೆ ಲಾಸ್ಟ್ಗೇನು ನೀರ್ನ ಪುದರ್ದಾದೆ ಪನಂದುಲ್ಲೇರು ಶಾಂತಕ್ಕ ಬಿರುವ ಸಣ್ಣ ಪುದರ್ದಾದೆಗೆ ಪಲ್ಲೆ ಅವು ಲಿಂಕ್ ಶೇರ್ ಮಾಡ್ತೀನಿ ಕಾಂಚ ಇತ್ತಕ್ಕೇನು ಉಳತ್ತೆ ಥ್ಯಾಂಕ್ ಯು ಕೇನುಂಡು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸಪೋರ್ಟ್ ಮೆಸೇಜ್ಗೆ ಥ್ಯಾಂಕ್ ಯು ಶಾಂತಕ್ಕ ಉಲ್ಲ ಹೈಡ್ ಅಂದೆ ತುಷಾಂತ್ ಓಕೆ ತುಷಾಂತ್ ಥ್ಯಾಂಕ್ ಯು ಶಾಂತ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸಪೋರ್ಟ್ ಮೆಸೇಜ್ಗೆ ಥ್ಯಾಂಕ್ ಯು ಶಾಂತಕ್ಕ ಹೈಡಲ್ಲಿದ್ದವರು ಕಮೆಂಟ್ ಹಾಕಿ ಒಂದು ತುಷಾಂತ್ ಅಲ್ಲ ಬೈಜೆರೆ ಇರಲ್ಲ ಇಜ್ಜಿ ನನ ಬರೋಡ ಒಂದು ಬರುವೇರಿ ಹಾಯ್
ಅರಡಿ ಅಣ್ಣ ಹಾಯ್ ಚಾಂಡಿ ಎಂಚೊಲ್ಲಾರೆ ಶಾಂತ ಸಿಸ್ಟಮಂದುಲ್ಲೇರು ಪಲ್ಲೆದ ಅದೇ ದಾಲೆಜ್ಜಿತ್ತು ಶಾಂತ ಹಾಯ್ ಆರ್ಡಿ ಬ್ರೋಕ್ ನಂದುಲ್ಲೇರು ಶಾಂತ ಲೈಕ್ ಡನ್ ಥ್ಯಾಂಕ್ ಯು ಚಾಂಡೆ ಆರ್ಡಿ ಬ್ರೋಕ್ ಏನಂದುಲ್ಲೇರು ಶಾಂತ ಚಾತ್ ಜಿ ಶಾಂತ ಸಿಸ್ ಪನೊಂದುಲ್ಲೇರು ಆರ್ಡಿ ಅಣ್ಣೆ ಈರ್ ಪರಿಹಾರ ಶಾಂತ ಸಿಸ್ ಅಂತ ಆರ್ಡಿ ಅಣ್ಣ ಬಲೆ ಬಲೆ ಗೈಸ್ ಕಮೆಂಟ್ ಪಾಡ್ಲೆ ಆವೋಡ ಆತೆ ಆರ್ಡಿ ಬ್ರೋಕ್ ಪನೊಂದುಲ್ಲೇರು ಶಾಂತ ಬಲೆ ಬಲೆ ಒಡೆ ಬಲೆ ಲೈವ್ಗೂ ಬಲೆ ಉಂಡು ಉಪಕಯ್ಯನ್ನ ಇಲ್ಲ ಅಲ್ಲಿಪ್ಪು ನಂದಿ ಆರ್ಡಿ ಅಣ್ಣ ಇಲ್ಲ ಬತ್ತಂಡ ಕೋರಿ ಕಜಿಪ್ಪ ಇತ್ತೆ ಕೊರ್ಪಿಚ್ ಕೋರಿ ಕಜಿಪ್ ಅಂತೆ ದಿನ ಪೊಯ್ ಬೊಕ್ಕ ಕೋರಿ ಕಜಿಪ್ ಮಾಡ್ತು ಕೊರ್ಪ ಅವೇ ಆರ್ಡಿ ಬ್ರೋ ಪನೊಂದುಲ್ಲೇರು ಮುಖ್ಯರ ದಾದೆ ಮಲ್ತುದಾರ ಶಾಂತ ಸಿಸ್ಕೇನೊಂದುಲ್ಲೇರು ಆರ್ಡಿ ಅಣ್ಣ ಅಂಗಡಿದ ತಿಂಡಿ ಅಲ್ಲೇ ಅಂಗಡಿದ ತಿಂಡಿಗೆ ಇರೆಗ್ ಅಂಗಡಿದ ಇರೆಗ್ ಅಂದಾಜಾಂಡ್ ಶಾಂತ ಸಿಸ್ಪನೊಂದುಲ್ಲೇರು ಆರ್ಡಿ ಅಣ್ಣ ಯಾನು ಇರೆಗ್ ಗೊತ್ತಾವಂದು ಇನ್ನೆ ಪನೊಂದುಲ್ಲೇರು ದಾಯ ಬ್ರೋಕ್ ಏನೊಂದುಲ್ಲೇರು ರಾಧಿಕಕ್ಕ ಹಾಯ್ ಹೈ ಹೇಗಿದ್ದೀರಾ ಟೀ ಆಯ್ತಾ ಭಾವೇರ್ನ ಕಾಲ್ ಹತ್ತು ಶಾಂತಿನ ಮಂಡೇ ಲೈವ್ ಕಾಲ್ ಬ್ಯುಸಿ ಆಗಿ ಇದ್ದಾರೆ ಆಮೇಲೆ ಬನ್ನಿ ಎಲ್ರು ಅಂತೇಳಿ ಇಲ್ಲಪ್ಪ ಬ್ಯುಸಿ ಆನ್ ಇತ್ತು ಹೌದಾ ಓಕೆ ಅಕ್ಕ ಬ್ಯುಸಿ ಇದ್ದೀರಾ ಓಕೆ ಓಕೆ ಆನ್ ಇಟ್ಟಿರಿ ಆಯಿತಾ ಥ್ಯಾಂಕ್ ಯು ಸೋ ಮಚ್ ರಾಧಿಕಕ್ಕ ಮುಖ್ಯರ ಪನ್ನ ಇರೆಗ್ ಗೊತ್ತಾವಂದೆನ್ನೆ ಶಾಂತ ಸಿಸ್ಪನೊಂದುಲ್ಲ ರಾಡಿ ಅಣ್ಣೆ ರಾಜ್ಕುಮಾರ್ ಅಣ್ಣ ಬಂದರು ಹೆಸರಲ್ಲಷ್ಟೇ ಅಲ್ಲ ಇವರು ಭಾಗ್ಯಶ್ರೀ ಒಳ್ಳೆಯ ಗುಣಗಳಲ್ಲಿ ಇವರೇ ಗುಣಶ್ರೀ ನೋಡಲು ದೇವತೆಯಂತೆ ರೂಪಶ್ರೀ ನಮ್ಮ ಮುಂದಿದ್ದೆಲ್ಲಿ ಉಂಟ ಅಣ್ಣ ಕಾಣ್ತೇನೆ ಅದನ್ನು ಹುಡುಕ್ಬೇಕಂತ ಇದನ್ನು ಪಿನ್ ಮಾಡಿದರೆ ಸಿಗ್ಬೋದಾ ರಾಜ್ಕುಮಾರ್ ಅಣ್ಣ ರಾಧಿಕಾ ಸಿಸ್ ಹಾಯ್ ಅಂತ ಹೇಳ್ತಿದ್ದಾರೆ ಆರ್ಡಿ ಅಣ್ಣ ಹಾಯ್ ರಾಜ್ ಬ್ರೋ ಅಂತ ಶಾಂತಕ್ಕ ರಾಧಿಕಾ ವಣಕಮ್ ಅಂತ ಹೇಳ್ತಿದ್ದಾರೆ ನಮ್ಮ ರಾಜ್ಕುಮಾರ್ ಅಣ್ಣ ಚಾಲುಲ್ಲೆ ಆರ್ಡಿ ಬ್ರೋ ಪನೊಂದುಲ್ಲೆ ಶಾಂತಕ್ಕ ಹೆಸರಲ್ಲಷ್ಟೇ ಅಲ್ಲ ಇವರು ಭಾಗ್ಯಶ್ರೀ ಒಳ್ಳೆಯ ಗುಣಗಳಲ್ಲಿ ಇವರೇ ಗುಣಶ್ರೀ ನೋಡಲು ದೇವತೆಯಂತೆ ರೂಪಶ್ರೀ ನಮ್ಮ ವೈಟಿ ಮನೆಯ ಬೆಳಗುವ ದೀಪಶ್ರೀಯೇ ಪುಟ್ಟ ತಂಗಿ ಮುದ್ದು ಭಾಗ್ಯಶ್ರೀ ನಮಸ್ತೆ ಶುಭ ಸಂಜೆ ಅಂತ ಹೇಳ್ತಿದ್ದಾರೆ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಶಾಂತ ಸಿಸ್ ಹೆಂಗೆ ನಾವು ಅಂತ ಕೇಳ್ತಿದ್ದಾರೆ ಇದ್ಯಾರು ಜೀತ್ ಬಂದರು ಹಾಯ್ ಜೀತು ಎಂಚಲ್ಲ ನೋಡ ನೋಡ ಅಯ್ಯೋ ತುಶಾಂತ್ ಕೂ ಅಂತ ಹೇಳ್ತಿದ್ದಾರೆ ಜೀತು ಕೂ ಕೂ ಜೀತು ಶಾಂತಕ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ
ನಮ್ಮ ರಾಜ್‌ಕುಮಾರ್ ಅಣ್ಣ, ರಕ್ಷಿಸಿ ಸಾಯಿ ಎಂಚೊಲ್ಲರ್, ಹಾಯ್ ಮುದ್ದು ಅಂತ ಸಚಿನ್, ಸಚಿನ್ ಹಾಯ್ ಹಾಯ್ ಲೈಕ್ ಥ್ಯಾಂಕ್ ಯು ರಕ್ಷಿಸಿಸ್. ಹಾಯ್ ರಕ್ಷಿಸಿಸ್ ಅಂತ ಶಾಂತಕ್ಕ, ಹಾಯ್ ರಕ್ಷಿಸಿಸ್ ಅಂತ ತುಷಾಂತ್, ಹಾಯ್ ಶಾಂತ ಸಿಸ್ ಅಂತ ಹೇಳ್ತಿದ್ದಾರೆ ರಕ್ಷಸಿಸ್. ಪ್ರೀತಮ್ ಬತ್ತೇರ್, ಹಾಯ್ ಪ್ರೀತಮ್ ಎಂಚೊಲ್ಲರ್, ಚಾ ಆಯ್ತಾ ರಕ್ಷಸಿಸ್ ಅಂತ ಶಾಂತಕ್ಕ, ಹಾಯ್ ತುಷಾಂತ್ ಪನೊಂದುಲ್ಲೆ ರಕ್ಷಸಿಸ್. ಬರ್ಸ ಉಂಡ ಅಲ್ಪ ಶಾಂತ ಸಿಸ್ಕೇನೊಂದುಲ್ಲೆ ರಾಡಿ ಅಣ್ಣೆ. ಶಾಂತ ಸಿಸ್ ಒಣಸಾಯ್ತು ಅಂತ ಹೇಳ್ತಿದ್ದಾರೆ. ಭಾಗ್ಯ ಅಲ್ಲರ ಒಳ್ಳೆಯೇ ಜೀತು ಈಡ್ದೂರ ಪೋತಾರೆ ಯಾವ ತುಯ್ಯೇ ಐಟ್ ದಾಲ ಇಜ್ಜಿ ನ ಮಂಡೆ ಮೂಲ ಇಜ್ಜಿ ಆಡಿಬ್ರು ಮುಗ್ಗಲ್ ಪನೊಂದುಲ್ಲೆ ಶಾಂತಕ್ಕ ಜೀತು ಅವ್ನಿಗೆ ತಿಕ್ಕಿನ ಇಜ್ಜಿರ್ ಡಿ ಪಿ ಪಂಡೆ ಪ್ರೀತಮ್ ಬ್ರೋ ಕೂಪನೊಂದುಲ್ಲೇರು ತುಷಾಂತ್. ಎಂತ ಕಜಿಪು ರಕ್ಷಿಸಿಸ್ ಅಂತ ಶಾಂತಕ್ಕ. ಪ್ರೀತಮ್ ದೂರ ಪೋಯರು ಉಲ್ಲರೇ ಪ್ರೀತಮ್ ಬಂಗುಡೆ ಫ್ರೈ ಶಾಂತ ಸಿಸ್ ಅಂತ ರಕ್ಷಸಿಸ್. ಎನ್ನ ಡಿ ಪಿ ಒವ್ವಿಂದು ಗೊತ್ತಾಯ್ಚಿ. ಆಯ್ತು ತುಷಾಂತ್ ಬ್ರೋ ಪನೊಂದುಲ್ಲೇರು ನಮ್ಮ ಪ್ರೀತಮ್. ನಮಸ್ತೆ ಶುಭ ಸಂಜೆ ರಕ್ಷ ತಂಗಿ ಅಂತ ರಾಜ್‌ಕುಮಾರ್ ಅಣ್ಣ. ಪ್ರೀತು ಬ್ರೋ ಅಂತ ಹೇಳ್ತಾರೆ. ಅವೇನೇ ತುಯಿನಿ ಜೀತು ಐಟ್ ಹೆಂಗೆ ಅಂದಾಜೆ ಜೀರ್ನ ಡಿ ಪಿ ಐಟ್ ಕೆಲವು ಐಡಿ ಬರ್ತೇನೆ ಬೇತಕಲ್ನಲ್ಲ ಹೆಂಗೆ ಒಂಚೂರು ಬೇತಕ್ಕೇನು ಇರ್ತೇನೆ ಅಂಚಗೋಸ್ಕರ ಮಾತ್ರ ಇದನ್ನ ಬರ್ಚಿಂಗ್ ಗೊತ್ತಾಂಡಿ. ನೈಸ್ ಲೈವ್ ಅಂತ ಶಾಂತಕ್ಕ. ಅವು ಬುಡಿಯೇ ಬ್ರೋ ಏರೆಗಾವ್ ಕಿರಿಕಿರಿ ಒನೊಂದುಲ್ಲೇರು ಪ್ರೀತು. ಚಾಂಡಿ ಇರು ಒಣಸೆಂತ ಮಲ್ಪುಜ ಚಾಂಡಲ ಪರಿಹಾರ ಅಂದೆ. ಆ ಐಡಿ ತುಯಿ ಐಟ್ ಕೆಲವು ಐಡಿ ಬರ್ತೇನೆ ಅಂಚ ಅದು ಡೌಟಾ. ಶಾಂತಕ್ಕ ಥ್ಯಾಂಕ್ ಯು. ರಾಧಿಕಕ್ಕ ಥ್ಯಾಂಕ್ ಯು ರಾಧಿಕಕ್ಕ. ಅದೇ ಅದನ್ನು ಬೊಕ್ಕ ಎಂಚಿನೇ ತುಷಾಂತ್. ಹಲೋ ಆರ್ ಡಿ ಬ್ರೋ ಹರಿ ಓಂ ಪನೊಂದುಲ್ಲೇರು ನಮ್ಮ ಪ್ರೀತಮ್. ರಾಧಿಕಕ್ಕ ಥ್ಯಾಂಕ್ ಯು ರಾಧಿಕಕ್ಕ. ರಾಧಿಕಕ್ಕ ಬ್ಯುಸಿ ಇದ್ದರೆ ಪರವಾಗಿಲ್ಲ ಅಕ್ಕ ಒಂದು ರಗಾಳಜ್ಜಿ ಪ್ರೀತಮ್ ಪನೊಂದುಲ್ಲೇರು ರಾಜ್‌ಕುಮಾರ್ ಅಣ್ಣೆ. ಆರ್ ಡಿ ಬ್ರೋ ಹಾಯ್ ಪನೊಂದುಲ್ಲೇರು ತುಷಾಂತ್. ಅಂದು ರಾಜಣ್ಣ ಅಂತ ಪ್ರೀತು. ರೆಬಲ್ ಜೀತು ಸರ್ಚ್ ಮಲ್ಪಲೆ ಮಲ್ತಾನು ಕೋಡೆ ಸುಮಾರು ಸರಿ ಸರ್ಚ್ ಮಲ್ತಿ. ತುಷಾಂತ್ ಬ್ರೋ ಹಾಯ್ ಪನೊಂದುಲ್ಲೇರು ಆರ್ಡಿ ಅಣ್ಣೆ. ಬೊಕ್ಕ ಸಮಾಚಾರ ದಾಲ ಇಜ್ಜಿ ಈರೆ ಪನೋಡು. ರಾಧಿಕಾ ಇದ್ದೀರಾ ಅಂತ ಕೇಳ್ತಿದ್ದಾರೆ ನಮ್ಮ ರಾಜ್‌ಕುಮಾರ್ ಅಣ್ಣ. ಹಾಯ್ ಅಂತ ಹೇಳ್ತಿದ್ದಾರೆ ಹಾಯ್ ಹಾಯ್. ಉಂದಿಯರು ಗೊತ್ತುಜ್ಜಿ ಪ್ರೀತಮ್ ಗೊತ್ತುಜ್ಜಿ ಎನ್ನ ಈರ ದಾದ ಗೊತ್ತಂడి ಜೀತು ಎಂಚ ಪನ್ಕೊಂಡಿರಿ ಗೊತ್ತಾ ಒಂದಿಜ್ಜಿ ಅಲ್ಪ ಇತ್ತಿನ ಒಂದುವೆ ಐಡಿಯತ್ತೆ ಅಂದು ಆರ್ಡಿ ಅಣ್ಣ ಒಂದುವೆ ಬ್ಲ್ಯಾಕ್ ಓಕೆ ಓಕೆ ಸರ್ಚ್ ಮಾಡ್ತೇವೆ ಬೊಕ್ಕ ಓಕೆನಾ. ಆನ್ ಇಟ್ಟಿದ್ದೇನೆ ಚೂರು ಬ್ಯುಸಿ ಹಂಗೆ. ಓಕೆ ಅಕ್ಕ ಬ್ಯುಸಿ ಇದ್ದರೆ ಪರವಾಗಿಲ್ಲ ಆಯಿತಾ. ನೀವು ಆನ್ ಇಟ್ಟಿರಿ ವರ್ಕ್ ಮಾಡಿ ಆಯಿತಾ. ಸೂಪರ್ ಥ್ಯಾಂಕ್ ಯು ಶಾಂತಕ್ಕ. ಪಿನ್ ಬೊರ್ಚು ಮುದ್ದು 10 ನಿಮಿಷ ಒಂಜಿ ಮೀಟಿಂಗ್ ಉಂಡು ಪೋಡು ಮಲ್ಲ ಇಜ್ಜಣ್ಣ ಬೊಕ್ಕ ದೆಪ್ಪು ಪಿದಣ್ಣ ಪಲ್ಲೆ ಬೊಕ್ಕ ದೆಪ್ಪುತ್ತವೆ ಅಲ್ಪ ಬ್ಲೂ ದೆತ್ತೊಂದು ಪೂರನ್ಲ ಹೈಡ್ ಮಾಡ್ತೇನೆ. ಅಂದ ಅರಡಿ ಅಣ್ಣ ಪ್ರೀತ ಮುಂದೆ ಐಡಿ ಓ ಪ್ರೀತು ಕೊಡಪಾಯರು ಇರ್ಕೇಂಡಾರತ್ತ ಅವು ಏರಿಂದು ಅವು ಬ್ಲೂ ಮೊರಣಿ ಕೊಡ್ತೀನಿ ಕರ್ಮ ಅಂತಲ್ಲ ಬೂದಪ್ಪ ಇತ್ತೆ.
ದೆತ್ತೆ ಆಲ್ಡಿ ಅಣ್ಣ ಏರ್ ಆರ್ಡಿ ಬ್ರೋಪನೊಂದುಲ್ಲೆ ಶಾಂತಕ್ಕ ವರ್ಕ್ಡುಲ್ಲಾರಾ ಓಕೆ ಓಕೆ ಮಲ್ಲೇಜ್ ಮಾಮು ಐಡಿ ಶಾಂತ ಸಿಸ್ಪನೊಂದುಲ್ಲೆ ಆಲ್ಡಿ ಅಣ್ಣ ಒಂದು ನಿಮಿಷ. ಓಕೆ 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 ಜೀತು ಹೈಡ್ ಮಲ್ಪಿ ಪನ್ನೊಂದುಲ್ಲೆ ವೆಯ್ಟ್ ಓಲ್ ಪೋಂಡ್ ಮಾರ ಕಮೆಂಟ್ ಬರ್ಪುಂಡು ತುಲೆ ಓಕೆ ಓಕೆ ಬೊಕ್ಕ ತೂಪೇವೆ ಅಂದ ಆರ್ಡಿ ಬ್ರೋಪನೊಂದುಲ್ಲೆ ಶಾಂತಕ್ಕ ಮಾತೆರ್ನ ಲೈವ್ಗ್ಲ ಬರ್ಪುಂಡು ಆರ್ಡಿ ಬ್ರೋಪನೊಂದುಲ್ಲೆ ಶಾಂತಕ್ಕ ಗೊತ್ತು ಜಿತು ಶಾಂತ ಏರಿಂದು ಯಕಡ್ ಎನ್ನ ಸುನಿಸಿಸ್ನ ಲೈವ್ ಉಡಿತೇರು ಬೊಕ್ಕ ದಾಲ ಇತ್ತಂಡ ಅವಲ್ಕೇನು ಹೋಗಿಜಿತ್ತು ಅಲ್ಪಗೇನು ಅಲ್ಪಗೇನು ಜೋ ವಿಷಯ ಇಲ್ಲ ಅಲ್ಪ ಪೋ ಅಂದೆ ಕಡ್ ಲೈವ್ ಉಡಿತೆ ಗುಜ್ಜೆ ಬೋರ್ಡು ಉಂಡಾಕೆನ ಗುಜ್ಜೆ ಇಜ್ಜಿ ಜೀತು ಇತ್ತೆ ಕಾಲತ್ತ ಗುಜ್ಜೆ ಅಂದೆ ಅರಡಿ ಬ್ರೋಪನೊಂದುಲ್ಲೆ ಶಾಂತ ಬೊಕ್ಕ ರಪ್ಪ ಬ್ಲೂ ದೆತ್ತು ಆಯ್ನ ಹೈಡ್ ಮಲ್ತೀನಿ ಪನೊಂದುಲ್ಲೆ ಆರ್ಡಿಯನ್ನೇ ಅಂದೆ ಅರಡಿ ಬ್ರೋಪನೊಂದುಲ್ಲೆ ಪ್ರೀತಮ್ಮು ಬೊಕ್ಕ ಈರು ಬ್ಲೂ ಕೊಡ್ತಾರೆ ಹೆಂಗೆ ಗೊತ್ತಿತ್ತು ಜಿ ತುಷಾಂತ್ ಅವು ಮರ ಕೊಡ್ತಾನೆ ಅದು ಹಿಡ್ದು ಬೊಕ್ಕ ಬೈ ಇಜ್ಜತ್ತೆ ನಂಬರ್ ಪೂರಕ್ಕೆ ಏನೊಂದಿತ್ತು ಕಡೆ ಎನ್ನಲ್ಲ ನಂಬರ್ಗೆ ಎಂದಿತ್ತು ಚಾಂಡೆ ಮಾತೆರ್ನಲಕ್ಕೆ ಏನಂದಿಲ್ಲ ಓ ಸುನಿಸಿ ಹಾಯ್ ಹಾಯ್ ಬಲೆ ಬಲೆ ಸುನಿ ಅಕ್ಕ ಬಲೆ ಆಂಡೇರ್ನ ಲೈವ್ ಎಂಡಾಂಡ ರಿಯಲ್ ಐಡಿಡ್ ಬತ್ತಂಡ ಮಾತ್ರ ಪಾತೆರೋಡು ಡೇಂಜರ್ ಪನ್ನೊಂದುಲ್ಲೆ ಶಾಂತಕ್ಕ ನಂಬರ್ಗೆ ಎನ್ನೆಕ್ಕೆ ಎಡ್ಡೆ ಮರ್ಯಾದೆ ಕೊಡ್ದು ಇತ್ತಂಡ ಆಯಗ್ ಪನ್ನೊಂದುಲ್ಲೆ ಅರಡಿ ಅಣ್ಣೆ ಒಂದೇನೆ ಪಂಡೆ ಕಡೆ ಪ್ರೀತು ಪಂಡೆ ಕಡೆ ಆರ್ಡಿ ಅಣ್ಣ ಪಂಡೆ ಯಪ್ಪ ಅಣ್ಣ ಒಂದೇನು ಅರ್ಧ ಕಟ್ಟಾಪುಂಡು ಅವು ಬೋಡಿಯೇ ಮಾತನಾಡುತ್ತಿದ್ದಾರೆ ಇವರು ಜೇನಿನ ಶ್ರವಿಶ್ರೀ ಹೆಸರನ್ನು ಇಟ್ಟಿದ್ದಾರೆ ಮುದ್ದು ಭಾಗ್ಯಶ್ರೀ ಎಲ್ಲರನ್ನು ಪ್ರೀತಿಸುವ ಧನ್ಯ ಗುಣಶ್ರೀ ಕಣ್ಣಿಗೆ ಬೊಕ್ಕ ಇಜ್ಜಿ ಅಣ್ಣ ಓಡಿಂದ ಇಜ್ಜಿ ಅಂದು ಶಾಂತ ಸಿಸ್ಪನೊಂದುಲ್ಲೆ ಆರ್ಡಿ ಅಣ್ಣೆ ನೈಸ್ ಅಂತ ರಾಧಿಕಕ್ಕ ವರ್ಕ್ ಮಾಡಿ ಅಕ್ಕ ಏನಲ್ಲ ಎಪ್ಪರಾಯ್ಜಿ ಈರು ವರ್ಕ್ಡುಲ್ಲರಿಂದ ಎನ್ನೆ ಪ್ರೀತ್ ಯಾನ್ ಆಯಗ ಬ್ಲೂ ಕೊರ್ನಿ ಸಿಸ್ಪನೊಂದುಲ್ಲೆರ್ ಸುನಿ ಅಕ್ಕ ಸುನಿಸಿಸ್ ಬತ್ತೇರು ಸಾದಿ ಬುಡ್ಲೆ ಪನೊಂದುಲ್ಲೆ ಆರ್ಡಿ ನಂದು ಗೀತಾ ಸಿಸ್ ಬತ್ತೇರು ಹಾಯ್ ಗೀತಾ ಸಿಸ್ ಎಂಚಲ್ಲರು ಹಾಂಡೆ ಸುನಿಸಿಸ್ ಬ್ಲೂ ಕೊಡ್ದು ದಾದಾಂಡು ಪನೊಂದುಲ್ಲೆರ್ ಆರ್ಡಿ ಅಂಡೆ ದೇವರನ್ಲೆತ್ತೊಂದುಲ್ಲಾರ ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಗೀತಾ ಸಿಸ್ ರಾಧಿಕಾ ಪಾತೆರ್ಜರ್ ಬಾಯ್ ಮುದ್ದು ಅಯ್ಯೋ ರಾಧಿಕಕ್ಕ ಬಿಸಿ ಇಲ್ಲೇರ್ಗೆ ಅಣ್ಣ ಆರು ಬೇಲೆಡುಲ್ಲೇರ್ಗೆ ಆಂದಿತ್ತೇರ್ಗೆ ಬ್ಲೂ ಒಟ್ರಾಶ್ ಕೊರೊಚ್ಚಿ ಓಕೆ ಪೂಜಾರಿ ಗೀತಕ್ಕ ಹಾಯ್ ಪನೊಂದುಲ್ಲೇರು ತುಷಾಂತ್ ಡ್ಯೂಟಿ ಡುಲ್ಲೆ ಸಿಸ್ ಬಾಯ್ ಓಕೆ ಬಾಯ್ ಗೀತಾ ಸಿಸ್ ಗೀತಕ್ಕೋ ಪನೊಂದುಲ್ಲೇರು ತುಷಾಂತ್ ಬ್ಲೂ ಕೊರ್ಲೆ ಸುನಿ ಸಿಸ್ ಆಯ್ಗ ಪನೊಂದುಲ್ಲೇರ ಆರ್ಡಿ ಅಣ್ಣೆ ಆಯ್ತು ಸು ಅಂತ ಗೀತಾ ಸಿಸ್ ಆಯಗ್ ಅಜ್ಜಿ ಸುಂಟಿ ಅಂದೆ ಸುನಿ ಅಕ್ಕ ಸುನಿ ಸಿಸ್ ಪನೊಂದುಲ್ಲೇರ ಆರ್ಡಿ ಅಣ್ಣೆ ಆಯೆ ಮಾತೆರ್ಗ್ಲ ಸಬ್ಬು ಕೊರ್ದು ಓ ಅಂಚೆ ಕೊರ್ನ್ಯಾ ಇಜ್ಜಿ ಅಕ್ಕ ಯಾನು ಒಲ್ಲ ಏನಾಗ್ತಂಡೆ ಮರಣಿ ಯಾನು ಒಲ್ಲ ತಮಾಷೆ ಪಾತೆರ್ ಅಂಚ ಮಲ್ತನೆ ಎಕಡೆ ಡೌಟ್ ಆಂಡೆ ಈಗ ಗೊತ್ತಾಂಡೆ ಡ್ಯೂಟಿ ತುಸು ಬಾಯಿ ಲೈವ್ ತಿಕ್ವೆ ತುಸು ಪನೊಂದುಲ್ಲೆ ಗೀತಾ ಸಿಸ್
ಬ್ಲೂ ಕೊಡಿ, ಸಬ್ ರಿಟರ್ನ್ ಮಾಡ್ತೀನಿ. ಬೇಡ, ನಮ್ಗೆ ಇದ್ದದ್ದು ಸಾಕಾಯ್ತಾ, ಬೇರೆ ಸಬ್ ಬೇಡ ನಮಗೆ. ಸುನಿಸಿ ಹಾಪನೊಂದುಲ್ಲೆ ಏ ಯಪ್ಪ, ಯಾನ್ಲ ಡ್ಯೂಟಿ ಡೇ ಉರ್ಲೆ ಮನೊಂದುಲ್ಲೆ ತುಷಾಂತ ಆಡ್ಯನ್ ಫ್ರೀ ಐಕು ಪ್ರೀತಮೆ ಫಿಟ್ಟಾವೆ. ಸುನಿ ಅಕ್ಕ ಈರ್ಲ ಶುರು ಅಂತಾರ. ತುಷಾಂತ್ ಪೂರ ಮುಗ್ಗಿ ಒಕ್ಕ ಸ್ಟಾರ್ಟ್ ಮಾಡ್ತಾ ಇರ್ತೀನಿ. ದೇವರಾಯ ಪನೊಂದುಲ್ಲೇರ್ ಟೈಮ್ ಔಟ್ ಕೊರ್ನಿ, ಟೈಮ್ ಔಟ್ ಎಂಚ ದೆಪ್ಪುನಿ. ಶಾಂತ ಸಿಸ್ ಬೆಚ್ಚ ಆತೆರೆ ಎಲ್ಲ ಮನೆ ಪಂಚ ಆಯಗ ದೆಕ್ಕೊಡು ಬನೊಂದುಲ್ಲೇರ್ ಪ್ರೀತಮ್ ಅತ್ತಿ. ಒಂದು ನಿಮಿಷ, ಅಜಂತ ಕಮೆಂಟ್ ಉಂಟು. ಎಂಕ್ ಗೊತ್ತೇ ಇಜ್ಜಿ ಮಾರೆ ಪನೊಂದುಲ್ಲೇರ್ ತುಷಾರ್. ಟೈಮ್ ಔಟ್ ಗೆಪ್ಪಿ ಆಯ್ಗ ಸಮ ದೆಕ್ಕೊಡು ಪನೊಂದುಲ್ಲೇರ್ ಪ್ಲೀಸ್. ಆಯ್ ಬೊಕ್ಕ ಹೈಡ್ ಮಲ್ಪೊಡು ಅಂದ. ವಾವ್ ಉದ್ದ ಮಾಮೂತು ಅಯ್ಯನ್ ಬುಡಚ್ಚಿ ಪನೊಂದುಲ್ಲೇರ್ ಸುನೀರ. ಮಾಮು ಪಂಡವಾ ಮಾಮು ಪನೊಂದುಲ್ಲೇರ್ ಆರ್ಡ್ಯನ್ ನಿನ್ನ. ಆರ್ಡಿ ಬ್ರೋ ಪನೊಂದು ಪ್ರಶಾಂತ್. ಅಯ್ಯೋ, ಅಯ್ಯೋ ಪ್ರೀತು, ಓ ದೇವರನ್ನೇ. ಶಾಂತ ಸ್ಕೂಲ್ ಹತ್ತರತ್ತೆ ಪನೊಂದುಲ್ಲೇರ್ ಆಡ್ಯನ್ ಇತ್ತೆ ಬೆಚ್ಚ ಆತನ ಮೇರ್ತಲೆ ನಮ್ಮ ಪ್ರೀತು ಬೆಚ್ಚ ಆತೇರು. ದೇವರಾಯ ಪನೊಂದುಲ್ಲೇರ್ ಸುನಿ ಅಕ್ಕ. ತುಳು ಬರ್ಪುಂಡು ಏರ್ತಿತ್ತು, ತುಳು ಬರ್ಪುಂಡು ಎಕಡ್ ತುಳುಟೆ ಪಾತೆರ್ನಿ. ಬೊಕ್ಕ ದಾದ ಬತ್ತ ಅಂದಿ ಬೆಚ್ಚಡಿತ್ತಂಡ ಯಾನ್ ಶಾಂತ ಪಾತೆರೊಜ್ಜಿ ಅಂದೆ ಆರ್ಡ್ಯನ್ನ. ಆಯ್ಗೆ ಎಕಡೆ ಎಡ್ಡೆ ಸನ್ಮಾನ ಆತನ ಪನೊಂದುಲ್ಲೇರ್ ಆರ್ಡ್ಯನ್ ನಂದು ಎಕಡೆ ಆರ್ಡ್ಯನ್ನಿ ಪಾತೆರ್ದು. ಆರ್ಡಿ ಬ್ರೋ ದಾದೆ ಬೊಕ್ಕ ದಾಯಗ ಪೊನ್ನುಲ್ನಲ ಇವುಡು ಗೊಬ್ಬುನ ಪನೊಂದುಲ್ಲೇರ್ ಅಂದು. ಈರು ಬ್ಲೂ ಕೊಡ್ದಿತ್ತಾರೆ ಅಂದಕ್ಕ ಯಾನ ಪಂಡ ತಮಾಷೆ ಪಾತೆರ್ವೆರಿಂದ ಬ್ಲೂ ಕೊಡ್ತೇನೆ ಹಿಂಗೆ ಗೊತ್ತಿಜ್ಜಿ ಕೆಲವು ಇಂಚೋಟ್ಟು. ಆಯ್ ಕಡೆ ಏತ್ ಬೇಗ ಸ್ಟಾಪ್ ಆತಿ ಕೇಂದ್ರ ಮುದ್ದು ಸಿಕ್ಕದ ಅಷ್ಟ ಅಂತ ಅಂದು. ಆಯ್ಗ ఆయన ಇಲ್ಲದಕ್ಲೆ ಬಂದಾಗ ಸೈಲೆಂಟ್ ಆತೆ. ಅಯ್ಯೋ ಪ್ರೀತಂತಲೆ ಆರು ಆರು ಬೆಚ್ಚ ಅಂಡ ಅಂಚೆನ್
ಅಂದೆ ಎಂಚ ಆಡಿಬ್ರು ಪನಂದುಲ್ಲೇರ್ ಶಾಂತಕ್ಕ. ಅಂದೆ ಪನಂದುಲ್ಲೇರ್ ಸುನಿ ಅಕ್ಕ. ಹಾ ಓಕೆ ಅಕ್ಕ. ಅಂದ ತುಷಾಂತ್ ಪನಂದುಲ್ಲೇರ್ ಶಾಂತಕ್ಕ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸೂಪರ್ ಲೈವು. ದೇವರೇ ಪನಂದುಲ್ಲೇರ್ ಸುನಿ ಅಕ್ಕ. ಬೇತೆ ಅಡಿತ್ತಂಡ ತಿರ್ತ್ ಬರಡತೆ ಒರ್ಜಿನಲ್ ಐಡಿ ಇಪ್ಪಂದು ಕುಲ್ಲಾಂದತೆ. ಎಂಕ್ ಶಾಂತ ಸಿಸ್ ಇತ್ತಂಡ ಧೈರ್ಯ ಪನೊಂದುಲ್ಲೇರ್ ಆಡೆ ಆಂಡೆ ಒರ್ಜಿನಲ್ ಐಡಿ ಇಪ್ಪುವತೆ. ಆಯನೆನ ಬ್ರೋ ಅಂದ್ ಪ್ರೀತ್ ಕಡ್ ಆಜಾನ್ ಇತ್ತೆ. ಬೊಕ್ಕ ದಾದ ಮರ್ಲು ಪನೊಂದುಲ್ಲೇರ್ ಶಾಂತಕ್ಕ. ಹ್ಯಾಕ್ ಮಲ್ತ್ ತೂಲೆ ಗೊತ್ತಾಪುಂಡು ಪನೊಂದುಲ್ಲೇರ್ ತುಷಾಂತ್ ಅಲೆ ಬತ್ತುನಾತ ತೂಲೆ. ದೇವರೇ ಇಂಚಿನಕ್ಲೆಲ್ಲ ದೀತೆರತ್ತ ಪನೊಂದುಲ್ಲೇರ್ ಶಾಂತಕ್ಕ. ಓಕೆ ಆರ್ಡನ್ನ ಅಂಚಿತ್ನ ಓದುಜ. ಮಾತೆರ್ಲ ಸೇರ್ದು ನೆರಂಡ ಉಂಡತೆ ಅಕಲ್ ಬೊಕ್ಕ ಬರ್ಪುಜೆರ್. ನಾ ಬಂದೆ ಬನ್ನಿ ಅಕ್ಕ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಆಡಿಬ್ರು ಉಲ್ಲರೇಕೆ ಏನೊಂದುಲ್ಲೇರ್ ಸುನಿ ಅಕ್ಕ. ರಾಧಿಕಕ್ಕ ನಾ ಬಂದೆ ಬನ್ನಿ ಅಕ್ಕ. ಯಾನ್ ಏನಾಯಿತು ಏನಿಲ್ಲ ಅಕ್ಕ. ಒಂದಳು ಏನಿಲ್ಲ ಉಲ್ಲೆ ಸುನಿ ಸಿಸ್ ಪನೊಂದುಲ್ಲೇರ್ ಆಡೆ ಆಂಡೆ. ದೇವರೇ ತೂ. ಓಕೆ ಆರ್ಡಿ ಅಣ್ಣ ಇಂಚ್ ಬೇಜಾರ್ದ ಇಂಚಿನ ನರಮ್ಮ ನಿನ್ನಾಗ ಅಂದು ವಿಶೇಷ ವ್ಯಕ್ತಿ ಇರ್ತೀರಿ. ನೋ ಪ್ರಾಬ್ಲಮ್ ಬ್ರೋ ಪನೊಂದುಲ್ಲೇರ್ ಸುನಿ ಅಕ್ಕ.
ಅತ್ತ ಒರಿಜಿನಲ್ ಐಡಿಡ್ ಬರ್ರ ಆಪುಜಿ ವಾ ವಾ ಐಡಿಡ್ ಬರ್ಪುನು ಏತ ಐಡಿ ಮಲ್ತೀತೆರ್ ಅವಕ್ಕೇನ್ಲೆ ಏತ ಐಡಿನ್ ಮಲ್ತೀತೆರ್ ಅಂತ ಫಸ್ಟ್ ಸಂಪತಣ್ಣ ಹಾಯ್ ಹಾಯ್ ಎಂಚೊಲ್ಲರು ಸಂಪತಣ್ಣ ಚಾಂಡೆ ಆಡಿಬ್ರು ಆಯ್ ಪೂರಿತ ಸಾಯ್ತು ಸಾರಿ ರಾಜಣ್ಣ ನೀವು ಮಾತಾಡಿಸಿದ್ರಿ ಆದರೆ ಮಾತಾಡಿಸಕ್ಕಾಗಿಲ್ಲ ಅವ್ರು ರಾಜಣ್ಣ ಹೋಗಿ ಆಯ್ತಂತ ಅವ್ರು ಬ್ಯುಸಿ ಇದ್ರಂತ ಅಕ್ಕ ಅಂದು ಪ್ರೀತಮ್ ಬ್ರೋ ಪನಂದುಲ್ಲೇರು ತುಷಾಂತ್ ಅರಡಿ ಎಣ್ಣೆಲ್ಲ ಅಂದು ಪನಂದುಲ್ಲೇರು ಇಜ್ಜಿ ಹೈಡ್ ಇಪ್ಪೋಡು ಏತ ಐಡಿ ಮಲ್ತೀತೇರ ಅಂತ ಅಕಲ್ನ ಅಂಚಿರ್ನಕಲ್ನ ಒಂಜೊಂಜಿ ಐಡಿ ಇಪ್ಪರೆ ಇಜ್ಜಿ ಮಾಮೂಸ ಐತೆ ಅಂದೆ ಸುನಿಯಕ್ಕ ಹೈಡ್ ಇಪ್ಪೇರು ಅಂದು ಹೈಡ್ ಇಪ್ಪೇರು ಚಾ ದೀವೊಂದುಲ್ಲೆ ಬಲ್ಲೆ ಪರಿಯರ ಅಂದೆ ಲೆಪ್ಲೆ ಮಾತಾಡಲ ಶಾಂತ ಅಂದು ಪನಂತುಲ್ಲೇರು ಪ್ರೀತು ಅಂದು ಮಸ್ತ್ ಐಡಿ ಉಂಡು ಒಂಜೊಂಜಿ ಎಪಿಸೋಡ್ ಬರ್ಪಾಯ್ತು ಶಾಂತ ಸಿಸ್ ಎಂಕ್ ಉಂಡ ಚಾಕೇನಂದುಲ್ಲೇರು ಆರ್ಡಿ ಉಂಡು ಬಾಯ್ ಮುದ್ದು ಪನೊಂದುಲ್ಲೇರು ಸಂಪತಣ್ಣಿ ಬಾಯ್ ಬಾಯ್ ಸಂಪತಣ್ಣ ಯಾರದ್ದು ಮುದ್ದು ಅದು ಒಬ್ರು ಫೇಕ್ ಐಡಿ ಅಕ್ಕ ಫೇಕ್ ಐಡಿ ಮಾಡ್ಕೊಂಡು ಬರೋದು ನಂಬರ್ ಕೇಳೋದು ದಾದನ ಪುಣ್ಯಡು ಒಂದಿಟ್ಟು ಪೂರಕ್ಲೆಗ್ಲ ಬ್ಲೂ ಉಂಡು ಈ ಚಿನ್ನ ಪೂರಕ್ಲೆಲ್ಲ ಐಡಿ ಮಾಡ್ತು ಅಂದು ಸಂಪು ಎಂತವಾ ಅಂತ ಕೇಳ್ತಿದ್ದಾರೆ ಶಾಂತಕ್ಕ ಸೂಪರ್ ಸೂಪರ್ ಅಂತ ಸುನಿಸಿಸ್ ಅಂದ ಅವ್ವೆ ಪನ್ನಿ ಆನೆ ಕಡೆ ಸುನಿಸಿಸ್ದ ಕೇನ್ಲೆ ಎನ್ನ ನಂಬರ್ ಕೊಡ್ತು ಈರ್ ನನ್ನ ನಂಬರ್ ಹೈಲೈಟ್ ಗವಿ ನಿಜ ಪ್ರೀತು ಪನಂದುಲ್ಲೇರು ಸುನಿ ಅಕ್ಕ ಸಂಪು ಅಣ್ಣ ಇವಾಗ ಬೊಲ್ಲ ಇಲ್ಲ ಕಾಯಿ ಬರುದು ಇಲ್ಲ ಬೊಲ್ಲದಲ್ಲಿ ಅಂತ ಹೇಳ್ತಿದ್ದಾರೆ ರಾಧಿಕಾ ಸಂಪು ಬ್ರೋ ಈರ್ ಪೊಣ್ಣು ಕೇಂದುವೆ ಅಂದಿ ಓ ತುಷಾಂತ್ ನಂಬರ್ ಕೊರ್ಲೆ ಕಾಲ್ ಮಾಡು ಎಬಿ ಇವಾಗ ಸಿಗುದು ಇಲ್ಲ ನಿಲ್ಲಿ ಹೋಗುದೆಲ್ಲಿಗೆ ಅಂತ ರಾಧಿಕಕ್ಕ ಯಾನು ಪೊಣ್ಣು ಪಂತು ಅತ್ತೆ ಸಂಪದಣ್ಣ ಅಕ್ಲೆಗೆ ಐಟ್ ದಾದ ಖುಷಿ ತಿಕ್ಕೊಂಡು ಮಾರೆ ಪನಂದುಲ್ಲೇರು ಆರ್ಡಿ ಅಣ್ಣೆ ತಗೋ ನನ್ನ ನಂಬರಲ್ಲಿ ನಂಬರ್ನ ಪಿನ್ ಮಲ್ಕೊಡವ ಅಂದೆ ತುಷಾಂತ್ ಹೈಡ್ ಪೂರ ಕೆಬಿ ಗೊತ್ತು ಅಂತೆ ತುಲೆ ಆಯಾಗ ಕ್ಲೀನ್ ತುಳು ಬರ್ಪುಣ ಅಂದು ತುಳು ಬರ್ಪುಣ ಅಟ್ಲೆಗೆ ಒಂಜಿ ನಿರ್ಮಲದಾಲ ಅನಿಸುಜ ಮಲ್ಪಲೆ ಒಂದು ನಿಮಿಷ ದಾದ ವಿಚಿತ್ರ ಜನಕ್ಕುಲ್ ಮರ ಪನಂಗದ್ಲೇರ ಸುನಿ ಅಕ್ಕ
ರಾಧಿಕಕ್ಕ, ಥ್ಯಾಂಕ್ ಯು ಅಕ್ಕ. ಏರವು ಈರ ಎಕಡೆ ಆತೆ ಪಂತನ್ ಬೊಕ್ಕ ಸೈಲೆಂಟ್ ಆತುಜ ಅತೆ ಅರಡಿ ಅಣ್ಣ ಬೊಕ್ಕ ಅಂಚ ಪೂರ ಕಮೆಂಟ್ ಇಜ್ಜಿ ಚೀದೋಡು ಪಾತೆರೊಂದಿತ್ತು ಒಂದೇರ ಗೊತ್ತಿದ್ ನಕ್ಲ ಅಂಚ ಮಲ್ಪುಂಡು ಗೊತ್ತಾಂಡೆ ಊರ್ದಕ್ಕೆ ಬೇತೇರ್ಲ ಹಿಡ್ದು ಬೇತೆ ಒಂದೇ ತಕ್ಲೆ ನಂಡಲ್ ನಂಬೋಲಿ ಊರ್ದಕ್ಲೆ ನಂಬರ ತಲೆ ಊರ್ದಕ್ಲೆ ಇಂಚ ಮಲ್ಪುವೆ ಸಂಪತಣ್ಣ ಪೋಪುನ ಸಂಪತಣ್ಣ ಅಲ್ಲೇ ಸೌಮ್ಯ ಬತ್ತನು ಉಂತಲೇ ಈ ಸಂಪತಣ್ಣ ಹಾಯ್ ಸೌಮ್ಯ ಎಂಚೊಲ್ಲರು ಸೌಮ್ಯ ಚಾಂಡೆ ಮುದ್ದುಗ ರಡ್ಡು ಗುದ್ದು ಪನೊಂದುಲ್ಲೆ ಸಿಂಪಲ್ ಅಣ್ಣ ಹಾಯ್ ಹಾಯ್ ಸಿಂಪಲ್ ಅಣ್ಣ ಎಂಚೊಲ್ಲರು ಚಾಂಡಿ ಲೈಕ್ ಕೊರ್ನಿಕ್ ಥ್ಯಾಂಕ್ ಯು ಚಾಂಡೇಕೆ ಏನೊಂದುಲ್ಲೆ ರೇರಿಗೆ ಎಂಕ ಎನ್ನ ಆತುಜಕ್ಕ ಚಾ ಆತುಜಿ ಚಾಂಡಕ್ಕ ಬನ್ನೊಂದುಲ್ಲೆ ಸೌಮ್ಯ ಐಡುಡು ಕೆಬಿಕೊರೊಂದುಲ್ಲೆ ಅಂದ ಪ್ರೀತು ಐಡಿಪ್ಪೆರ್ ಸೌಮ್ಯ ಯಾನ್ ಪೋಪಿನ ಪನೊಂದುಲ್ಲೆ ಸಂಪತಣ್ಣೆ ದೂರ ಉಂತಲೇ ಶೀರಾ ಸಾಂಬಾರ್ ತಿಂದು ಬತ್ತೇನೆ ಅಂದೆ ಸಿಂಪಲ್ ಅಣ್ಣ ಸುನೀಲ್ ಪರಿಹಾರ ಹಾಕೇನೊಂದುಲ್ಲೇರು ಆಡೆ ಅನ್ನೆ ಪ್ರಿಷಾ ಹಾಯ್ ಹಾಯ್ ಮಾತರ್ನ ಚಾಂಡ ಹಾಕೇನೊಂದುಲ್ಲೇರು ಸುನಿಸಿಸ್ ಸೌಮ್ಯ ಅಕ್ಕ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ ಅಕ್ಕನ ಸಾರಿ ಅದಕ್ಕೆ ಮುಂದೆ ಹೆಂಚಿನ ಕಮೆಂಟ್ ಸೌಮ್ಯ ಅಕ್ಕನ ಸರಿ ರವಿ ಅಣ್ಣ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ಸಿಂಪಲ್ ಅಣ್ಣ ರಾಧಿಕಕ್ಕ ಹಾಯ್ ಅಂತ ಸಂಪತಣ್ಣ ಇಪ್ಪುಲೆ ಬನಂದುಲ್ಲೇರು ಸೌಮ್ಯ ಥ್ಯಾಂಕ್ ಯು ಬನಂದುಲ್ಲೇರು ಥ್ಯಾಂಕ್ ಯು ಸಂಪು ನಮಸ್ತೆ ಸಿಂಪಲ್ ಅಣ್ಣ ಹಲೋ ಅಂತ ಸೌಮ್ಯ ಹಾಯ್ ಪೋಡಿದು ಮೆಸೇಜ್ ಡಿಲೀಟ್ ಪ್ರಿಷಾ ಒಂದು ಮೇರ್ನತ ರಾಧಿಕಕ್ಕ ನಿಮ್ದೇ ಇರ್ಬೇಕು ಐಡಿ ಅಲ್ವಾ ಸೌಮ್ಯ ಬೇಲೆ ಉಂಡು ನೈಟ್ ತಿಕ್ಕುವೆ ಪನೊಂದುಲ್ಲೇರು ಸಂಪತಣ್ಣ ಪ್ರೀತಮಣ್ಣ ಹಲೋ ಪನೊಂದುಲ್ಲೇರು ಸೌಮ್ಯ ಇಪ್ಪು ಅವು ಪೂರ ಪ್ರೀತಮ್ ಬ್ರೋ ಪನೊಂದುಲ್ಲೇರು ಆಡಿ ಅಣ್ಣ ಐಡಿತ್ ನಕಲ್ ಕಮೆಂಟ್ ಪಾಡ್ದಕ್ಕ ಐಡ್ದಾದ ಮಲ್ತೀನಿ ತೆಪ್ಪು ಕುದ್ವಾರ ಅಂದ ಕಮೆಂಟ್ ಪಾಡ್ದೆ ಕೂಲ್ ಫ್ರೆಂಡ್ಸ್ ಪನೊಂದುಲ್ಲೇರು ಸುನಿ ಅಕ್ಕ ಅಯ್ಯೋ ದೇವ ಇರವು ಕರೆಕ್ಟ್ ವಾಡೋಡಿ ಆಡಿ ಅಣ್ಣ ಇರ ಮಂಡೆ ಎಲ್ಲ ಸ್ಮಾಲ್ ಪಾಡ್ರ ಬದಿ ರವೀಂದ್ರ ಅಣ್ಣ ದೂರ ಪೋತಾರೆ ಲಿಂಕ್ ಶೇರ್ ಮಾಡ್ದು ಪೆಟ್ಪಾಡ್ವೇರ ಅನ್ಕು ಸೌಮ್ಯ ಅಕ್ಕ ಒಂಜಿ ವಿಷಯ ಗೊತ್ತುಂಡ ಸುನಿ ಅಕ್ಕನ ಸೋಕೇಸುಡು ರಡ್ಡ ಮಾಟ ಹೊಲ್ದಿನ ಗೊಂಬೆ ಉಂಡು ಒಂಜಿ ಮುದ್ದುಗು ಒಕ್ಕಂಜೆರಗಿ
సునిసి స్కూల్ పనందులే రారడి అಣ್ಣೆ ಮುದ್ದು ಏರೆಗ್ ನೆರ್ನಿ ಆಯ್ಕೆ ನಮ್ಗೆ ನೆರ್ನಿ ಆ ಕಡೆ ಇಂಕ್ ನೆರ್ನಿ ಅತ್ತು ನಂಬರ್ಗೆ ಸಂಪತಣ್ಣ ಮಾತ ಒಂತ ಚಾಪರ್ಲೆ ಬನದುಲ್ಲೆ ಸುನಿ ಅಕ್ಕ ನೈಸ್ ಥ್ಯಾಂಕ್ ಅಕ್ಕ ಅಕ್ಕ ಈ ರೈಟ್ಲ ಲೈಕ್ ಕೊರಿಯರತ್ತೆ ಥ್ಯಾಂಕ್ ಯು. ಸರಿ ಸಂಪತಣ್ಣ ಬನದುಲ್ಲೆ ಸೌಮ್ಯ ಸೂಪರ್ ಅಂತ ರಾಧಿಕಕ್ಕ. ಪ್ರೀತಮ್ ಸಂಪು ಆರ್ ಡಿ ರಾಧಿಕೆ ಸಿಸ್ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ನಮ್ಮ ಸಿಂಪಲ್ ಅಣ್ಣ. ಅಯ್ಯೋ ದೇವ ಮೊಹಮ್ಮದ್ ಪನಂದುಲ್ಲೆ ಸುನಿ ಅಕ್ಕ. ಅಲ್ತಫ್ ಬ್ರೋ ಹಾಯ್ ಪನಂದುಲ್ಲೆ ರಾರ್ಡಿ ಅಣ್ಣೆ ನಮಸ್ತೆ ಅಂತ ರಾಧಿಕಕ್ಕ. ನಂಬರ್ 1 ಕಿರೀಟ ರಾಧಿಕಕ್ಕನಿಗೆ ಬಂದಿದೆ, ಖುಷಿಯ ವಿಚಾರ. ಸಿಂಪಲ್ ಬ್ರೋ ಹಾಯ್ ಹರಿ ಓಂ ಪನಂದುಲ್ಲೆ ಪ್ರೀತು ಎಕಡೆ ಅತೆ ಅರಡಿ ಅಣ್ಣ ಅವೇ ಜನ ಪನ್ಯತ ವಾಯ್ಸ್ ಕ್ಯೂಟ್ ಉಂಡು ಪಂದತೆ ಕಡೆ ಇತ್ತರ ಒಂಜಿ ಮುದ್ದುಗು ಬೊಕೊಂಜಿ ಸೌಮ್ಯಗು ಮಾಟ ಮಂತುದಿರಿ ಸುನಿ ಅಂದೇ ಸಿಂಪಲ್ ಅಣ್ಣ. ಅಕ್ಕ ಥ್ಯಾಂಕ್ ಯು. ಎಲ್ ಪಿ ಪಂಡ ಗೊತ್ತಾಯಿಜೆ ಪ್ರೀತಮ್ ಬ್ರೋ ಪನಂದುಲ್ಲೆ ರಾರ್ಡಿ ಅಣ್ಣೆ ರಾಧಿಕಕ್ಕ ಥ್ಯಾಂಕ್ ಯು ಅಕ್ಕ. ಅಕ್ಕ ಇರೇನ ವಾಯ್ಸ್ ಮಸ್ತ್ ಕ್ಯೂಟ್ ಉಂಡು ಅವೇ ಪನ್ನಿ ಸೌಂಡ್ ಇಜ್ಜಿ ಬ್ರೋ ಅರ್ಥ ಆಯ್ಜು ಪನಂದುಲ್ಲೆ ಪ್ರೀತು ಅವೇನೆ ಪನ್ನಿ ಸೂಪರ್ ಗುಡ್ ಲೈಫ್ ಪನಂದುಲ್ಲೆ ಸುನಿ ಅಕ್ಕ. ಅಂದ ಮುದ್ದು ಸಿಸ್ ಪನಂದುಲ್ಲೆ ರಾಡಿ ಈ ಕ್ಯೂಟ್ ಉಡು ಪೋಂಡತ್ತ ನೈಸ್ ನೈಸ್ ಥ್ಯಾಂಕ್ ಯು ಅಕ್ಕ. ಲಾಟ್ ಅಯ್ಯೋ ಆರ್ಡಿಯನ್ ಏರನ ವಾಯ್ಸ್ ಕ್ಯೂಟ್ ಆಯನ ಕಿವಿದಾನು ಕೆವ್ವಿದಾನೆ ಬಂದುಂಡ ಇಂಕ ಕಿರಿಕಿರಿಯ ಅಯ್ಯೋ ಸಿಂಪಲ್ ತಿರ್ಲ ಕಾಡಿ ಅವೇ ಎನ್ನಿಯ ಮನಂದಿರ್ಲೇರು ರಾಧಿಕಕ್ಕ ಥ್ಯಾಂಕ್ ಯು. ಬೊಕ್ಕ ಬೇತೆ ಉಪ್ಪು ಬಂದು ಮನಿ ತುಜ್ಜಿ ಪನಂದಿರ್ಲೇರು ಪ್ರೀತು. ಎನ್ನ ಅಕ್ಕ ಪಂಡನೆ ಅಕ್ಕ ಪನಂದುಲ್ಲೇರು ಸೌಮ್ಯ ಥ್ಯಾಂಕ್ ಯು ಸೌಮ್ಯ. ಪ್ರೀತಮ್ ಬ್ರೋ ಪನಂದುಲ್ಲೇರು ಆರ್ಡಿ ಅಣ್ಣೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಪ್ರೀತಮ್ ದಾದಾಂಡು ಕುಡಂಜೇರ ಲೈಕ್ ಕೊರಿಯರು ಎಂಚಿನಿ ಸಿಂಪಲ್ ಅಣ್ಣ ಇರ ಮಂಡೆ ಗುಜ್ಜುದಿಲ್ಲ ಕಾಮೆಂಟ್ ಚೇಂಜಸ್ ಉಂಡಿ ಬಂದತ್ತು ಮರೈತಿ ಬಾನಡು ಸರಿ ಹೋದು ಹೋಗಿ ಇವ್ರು ಪೆಟ್ಟೆ ಮಾಡುವಾರ. ಸತೀಶ್ ಅಣ್ಣ ಬಂದರು ಹಾಯ್ ಸತೀಶ್ ಅಣ್ಣ ಹೇಗಿದ್ದೀರಾ, ಟೀ ಆಯ್ತಾ ನಿಮ್ಮದು? ಗುಡ್ ಲೈವ್ ಅಂತ ಸುನಿ ಅಕ್ಕ. ಅಲ್ಲೇ ಕೂಡ ಬರ್ತೇನೆ ಅಯ್ಯೋ ದೇವರೇನೆ. ಸತೀಶ್ ಅಣ್ಣ ಥ್ಯಾಂಕ್ ಯು 16ನೇ ಲೈಕ್ ಥ್ಯಾಂಕ್ ಯು. ಹಾಯ್ ಸತೀಶ್ ಬ್ರೋ ಅಂತ ಸುನಿ ಅಕ್ಕ. ಮುದ್ದು ಇರೆಗೆ ಕಲ್ಪದಿನ ಟೀಚರ್ನ ಪಾದದ ಜೆರಾಕ್ಸ್ ಕಾಪಿ ಕೊರು ಪೂಜೆ ಮಲ್ಕೊಡು ಅಂದೆ ಅಣ್ಣ ಕೊರ್ಕ ಹಾಯಗ್ಗಮ್ಮ. ಅಯ್ಯೋ ಥ್ಯಾಂಕ್ ಯು ಸತೀಶ್ ಅಣ್ಣ. ಸತೀಶ್ ಬ್ರದರ್ ಹಾಯ್ ಅಂತ ಹೇಳ್ತಿದ್ದಾರೆ ನಮ್ಮ ಸಿಂಪಲ್ ಅಣ್ಣ. ಸತೀಶ್ ಅಣ್ಣ ಥ್ಯಾಂಕ್ ಯು. ಅಯ್ಯೋ ದೇವ ಭೂತ ಬತ್ತುಂಡು ಅಂದೆ ಸುನಿ ಅಕ್ಕ. ಬೆಡ್ ಖಾಲಿ ಉಂಡೆ ಪ್ರೀತಮ್ ಬ್ರೋ ಪನಂದುಲ್ಲೇರು ಆರ್ಡಿ ಅಣ್ಣ. ಪ್ರೀತಮ್ ಅಣ್ಣ ಅಂತ ಸೌಮ್ಯ.
ಸೀದಾ ಮಣಿಪಾಲ ಕೊನೊಂದು ಅಡೆ ಪ್ರೀತಮ್ ಡಾಕ್ನ ಅಡೆ ಕೊನೊಂಡ ಅಂಡತೆ ವೈಟ್ ಹಾಕುವರು ಸುಶಾಂತ್ ಸುನಿಸಿಸ್ ಚಾಪರಂದುಲ್ಲೆ ಒತ್ತೆ ಅಂದಿ ಆರು ಒತ್ತೆ ಚಾಪರಂದುಲ್ಲೆ ಬೆಡ್ ಖಾಲಿ ಉಂಡು ಬ್ರೋ ಈರು ಅವ್ನು ತಿಗುತ್ತು ಬಾಟ್ಲೆ ಗಾಳಿ ಸೂಪರ್ ಲೈವ್ ಥ್ಯಾಂಕ್ ಯು ಸುನಿ ಅಕ್ಕ ಏರೆಗ್ ಮಾಟ ಮಂತ್ರ ವಶೀಕರಣ ಮಲ್ಪೊಡು ಸುನಿ ಲೈವ್ ಪೋನ್ ಅಲ್ಪ ರಂಡು ಸುನಿ ಅಕ್ಕ ತೂಲ ಸುನಿ ಅಕ್ಕ ಈರ್ನ ತುಷಾಂತ್ ಬ್ರೋ ಕೆತ್ತನ ಮನ್ಪರ ಆಪುಂಡು ಪನೊಂದುಲ್ಲೇರು ಆಡಿ ಅಣ್ಣೆ ಸತೀಶ್ ಅಣ್ಣ ಥ್ಯಾಂಕ್ ಯು ಸೂಪರ್ ಪ್ರೀತಮ್ ಪನೊಂದುಲ್ಲೇರು ಸುನಿ ಅಕ್ಕ ಮಣಿಪಾಲ ಬುರ್ಚಿ ಕಂಕನಾಡಿ ಕೊನೋಡು ಓ ಅವು ಎಡ್ಡೆ ವಿಷಯ ಪ್ರೀತಮ್ ಪನೊಂದುಲ್ಲೇರು ಆಡಿ ಅಣ್ಣೆ ಅಯ್ಯೋ ಮೊಹಮ್ಮದರ ಪನೊಂದುಲ್ಲೇರು ಸುನಿ ಅಕ್ಕ ಅಯ್ಯೋ ದೇವರೇ ಕೋಗಿಲೆಗೆ ಓಂಡು ಕೋಗಿ ಸುನಿಸಿಸ್ ಕನ್ನಡಕ ದೀತರತೆ ಪನೊಂದುಲ್ಲೇರು ಆಡಿ ಅಣ್ಣೆ ಕರ್ಮ ಎಂಕ್ ಇಂಗ್ಲೀಷ್ ಹಿಡಿದು ಪೂಜಿನ ಮರ ಮುತ್ತು ಎನ್ನ ವೈಟಿಗೆ ಮಾಟ ಅಂತದ್ದು ಯಾವಂದು ಜಿ ಅಣ್ಣ ಇರುವ ಮಂಡೆ ಹಾಯ್ ರವೀಂದ್ರ ಅಣ್ಣ ಎಂಚಲ್ಲಾರೆ ಕೋಗಿಲತ್ತು ನಿನ್ನ ಕರ್ಮ ಬಂದೊಂದು ಪ್ರೀತಿ ಸಿಂಪಲ್ ಅಣ್ಣ ಹಾಯ್ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ದೀತೆ ಆಡಿ ಪನೊಂದುಲ್ಲೇರು ಸುನಿ ಅಕ್ಕ ಸಂಪತಣ್ಣೆ ಕೂ ಪನೊಂದುಲ್ಲೇರು ಕೂ ಸಂಪತಣ್ಣ ರವಿ ಅಣ್ಣ ಹಾಯ್ ಅಂತ ತುಷಾಂತ್ ಶಿಲ್ಪಿ ಒಂತೆ ಬುಲ್ಕಿ ವೈಟ್ ಹೀರ ಬತ್ತೀರು ಆ ಗುರು ಬತ್ತೀರು ಗುರು ಬತ್ತೀರು ಆಯ್ ಮೆಸೇಜ್ ಡಿಲೀಟ್ ಮಲ್ಪೆ ದಕ್ಕಲ ಏನು ಪನೊಂದುಲ್ಲೇರು ಆಡಿ ಅಣ್ಣೆ ತುಷಾಂತ್ ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ ರವಿ ಬ್ರೋ ನಮಸ್ತೆ ಪನೊಂದುಲ್ಲೇರು ಆಡಿ ಅಣ್ಣೆ ಸಿಂಪಲ್ ಅಣ್ಣ ಹಾಯ್ ಅಂತ ರವೀಂದ್ರ ಅಣ್ಣ ಕುಡ ಬತ್ತೆ ಪನೊಂದುಲ್ಲೇರು ಸಂಪತ್ತಣ್ಣೆ ನೈಸ್ ಅಂತ ರಾಧಿಕಕ್ಕ ಆರ್ಡಿ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ ಯಾರ್ಲೆತ್ತೊಂದು ಬತ್ತೆ ರವಿ ಅಣ್ಣನ ಅಂದ ಬರಡು ಸಂಪತ್ತರ ಹಾಯ್ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ರಾಧಿಕಾ ಸಿಸ್ ಹಾಯ್ ಅಂತ ರವೀಂದ್ರ ಅಣ್ಣ ಯಾನು ಬರುಲತೆ ಬಲೆ ಬಲೆ ಸಂಪತಣ್ಣ ಯಪ್ಪ ಪ್ರೀತ ವೈಟಿ ಹೀರ ಬತ್ತೆರು ಮದಿಮೆ ಅಲೆ ಅಲಕ್ಕ ತಿರ್ತು ಬೂರುವರು ರವಿ ಅಣ್ಣ ಪನೊಂದುಲ್ಲೇರು ಸಿಂಪಲ್ ಅಣ್ಣ ಏರಾಯ್ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಸಿಂಪಲ್ ಅಣ್ಣ ಅಂತ ರವೀಂದ್ರ ಅಣ್ಣ ಸೌಮ್ಯ ಉಲ್ಲಾರಕ್ಕೆ ಏನೊಂದುಲ್ಲೇರು ಸಂಪತಣ್ಣೆ ವೈಟಿ ಗುರುಕು ಚೇರ್ ಕೊರ್ಲೆ ಪನೊಂದುಲ್ಲೇರು ಸುನಿ ಅಕ್ಕ ಪ್ರೀತಮ್ ಬ್ರೋ ಹಾಯ್ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಸುನಿಸಿಸ್ ಹಾಯ್ ಅಂತ ರವೀಂದ್ರ ಅಣ್ಣ ರವಿ ಅಣ್ಣನ ಚಾನಲ್ ಮೋನೋ ಆಯ್ದು ಬೊಕ್ಕ ಅಲಕ್ಕ ಚೇಂಜ್ ಮಾರ ಪನೊಂದುಲ್ಲೇರು ಸಿಂಪಲ್ ಅಣ್ಣೆ ನೈಸ್ ಥ್ಯಾಂಕ್ ಯು ಅಕ್ಕ ಆರ್ಡಿ ಬ್ರೋ ಪನೊಂದುಲ್ಲೇರು ಪ್ರೀತು ಪಿನ್ ಐಡಿಗೆ ಕನೆಕ್ಟ್ ಆದ ಮಾರ್ರೆ ರಿಟರ್ನ್ ಮಲ್ಪೆ ಪನೊಂದುಲ್ಲೇರು ತುಷಾಂತ್ ಆ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಆಯ್ತು ಎಲ್ರು ರಾಧಿಕಕ್ಕ ಥ್ಯಾಂಕ್ ಯು ರಾಧಿಕಾ ಸಿಸ್ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ ರಾಧಿಕಾ ಸಿಸ್ಟರ್ ದಾದಿ ರಾಧಿಕಕ್ಕ ಮಾತಾಡಲ್ವಾ ಅಂತ ಕೇಳ್ತಿದ್ದಾರೆ ಸಂಪತ್ ಅಣ್ಣ
ಸಿಂಪಲ್ ಅಣ್ಣ ಯಾನ್ ಡಾಲರ್ ಕೈತಲ್ಲ ರಿಕ್ಷಾಡ್ ಪನೊಂದುಲ್ಲೆ ರವೀಂದ್ರ ಅಣ್ಣ ಹಾಯ್ ರವಿ ಬ್ರೋ ಪನೊಂದುಲ್ಲೇರು ಸುನಿ ಅಕ್ಕ ಪೋಯನ ಪನೊಂದುಲ್ಲೇರು ಶಾಂತಕ್ಕ ಹಾಯ್ ರವೀಂದ್ರ ಅಣ್ಣ ಅಂತ ಶಾಂತಕ್ಕ ಶಾಂತ ಸಿಸ್ ಅಂತ ರವೀಂದ್ರ ಅಣ್ಣ ಉಲ್ಲ ಶಾಂತ ಸಿಸ್ ಪನೊಂದುಲ್ಲೇರು ಆಡಿ ಅಣ್ಣೆ $2 ಕೈತಲ್ ಉಲ್ಲರ್ ಯಾನ ಮಸ ಎಪ್ಪಾ ಸಿಂಪಲ್ ಅಣ್ಣ ಮಂಡೆಗೆ ಪಾಡುವುದಿಲ್ಲ ಇರ್ನ ದಾದಿ ಬಾತಿರ್ನಿ ಶಾಂತಕ್ಕ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ ಹಾಯ್ ಸಿಂಪಲ್ ಪನೊಂದುಲ್ಲೇರು ಶಾಂತಕ್ಕ ಯಾರೇ ಆಗಲಿ ನೀವು ಐಡಿಯಲ್ಲಿ ಬಂದರೆ ಫಸ್ಟ್ ಹೇಳಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ ಒಂದು ಕೋಡೆದ ಈ ಕತೆ ಮಸ್ತ್ ಪ್ರಾಬ್ಲಮ್ ಆಗ್ಬೋದು ಆಯಂದೆ ದಕ್ಕಲೆ ಮರೆ ಪನೊಂದುಲ್ಲೇರು ಸುನಿ ಅಕ್ಕ ನನ್ನ ಪಂಡಲ ಕ್ಷಮಿ ಇಜ್ಜಿ ಪನೊಂದುಲ್ಲೇರು ಆಡಿ ಬೊಕ್ಕ ಪೊಕ್ಕಡೆ ಎಂಕಲೆಡ ನೆರ್ಪಡಕ್ಕೆ ನಡೆ ಪನೊಂದುಲ್ಲೇರು ರವೀಂದ್ರಣ್ಣೆ ಒಂಜ ಫಸ್ಟಿಗೆ ಪನೋಡು ಅಂದು ಮಾಮ ಯಾಕೆ ಮೆಸೇಜ್ ಡಿಲೀಟ್ ಮಾಡೋದಂತ ತುಷಾಂತ್ ಆಯದಾದ ಕರ್ಮ ಪನೊಂದುಲ್ಲೇರು ಪ್ರೀತಿ ಇತ್ತೆ ಲೇಟ್ ಆದ ಪಂಡಲ ಕ್ಷಮೆ ಇಜ್ಜಿ ಪನೊಂದುಲ್ಲೇರು ಆಡಿ ರವೀಂದ್ರಣ್ಣ ಅಯ್ಯೋ ದೇವ ಪಿನ್ ಮಲ್ಪಲೆ ಮುದ್ದು ಅಕ್ಕ ಏರೇನು ಸೌಮ್ಯ ಇರೇನಾ ಏರೇನು ಸರಿಯಾಗಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ನಮ್ಮ ಶಾಂತಕ್ಕ ರೆಡ್ ಲೈವ್ ಡಾಂಡಿ ಇಂಚ ಮಲ್ಪುನ ಪನೊಂದುಲ್ಲೇರು ಆರಡಿ ಅಣ್ಣೆ ರಾಧಿಕಕ್ಕ ಥ್ಯಾಂಕ್ ಯು ಅಕ್ಕ ಸೌಮ್ಯ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ ಸೂಪರ್ ಥ್ಯಾಂಕ್ ಯು ಅಕ್ಕ ಏರಿಯಾ ಪನೊಂದುಲ್ಲೇರು ರವೀಂದ್ರಣ್ಣೆ ರಾಧಿಕಕ್ಕ ಥ್ಯಾಂಕ್ ಯು ಸೌಮ್ಯ ಪೋಪೆ ಯಾನ್ ಏರ್ಲ ಪಾತಿ ರುಜಿರು ಪನೊಂದುಲ್ಲೇರು ಸಂಪತ್ತಣ್ಣ ಥ್ಯಾಂಕ್ ಯು ಅಕ್ಕ ಲೇಟ್ ಆಂಡಲ ಲೇಟೆಸ್ಟ್ ಹಾಕೊಂಡು ಆಡಿಬ್ರು ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಸೂಪರ್ ಲೈವ್ ಅಂತ ಸುನಿ ಅಕ್ಕ ಪಿನ್ನ ಆನ್ಯಾಕ್ಲೆ ಮುತ್ತು ಅಲ್ಲೇ ಸಾಂಗ್ ಪನೋಡು ಗೇರಂಡಲ್ ಸಾಂಗ್ ಪನ್ಲೆ ಸಾಂಗ್ ಬೋಡ್ಗೆ ಹಲೋ ರವೀಂದ್ರಣ್ಣ ಅಂತ ಸೌಮ್ಯ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ ಲೈಕ್ ಕೊಡಿ ಅಂತ ಹೇಳ್ತಿದ್ದಾರೆ ಶಾಂತಕ್ಕ ಲೇಟೆಸ್ಟ್ ಆಪುಜಿ ಬ್ರೋ ದಯಪಂಡ ಲಕ್ಕ ನೆರಡೆ ತಿಂದ ಆತನ ಪನೊಂದುಲ್ಲೇರು ಸಂಪತ್ತಣ್ಣ ಇಪ್ಪುಲೆ ಪನೊಂದುಲ್ಲೇರು ಸೌಮ್ಯ ಅಕ್ಕ ಥ್ಯಾಂಕ್ ಯು ಸೂಪರ್ ಗುಡ್ ಲೈವ್ ಅಂತ ಸುನಿ ಅಕ್ಕ ನೈಸ್ ಅಂತ ನಮ್ಮ ರಾಧಿಕಕ್ಕ ಈ ಸಂಪತ್ತಣ್ಣ ಡಿಂಗಿರು ಮಾವ ಸಾಂಗ್ ಅಯ್ಯೋ ಸಂಪತ್ತಣ್ಣ ಎನ್ನ ಚೂರು ಬಾಕಿಂಡ ಅಂದ ಕೊರ್ಲೆ ರವೀಂದ್ರಣ್ಣ ಸುನಿ ಅಕ್ಕ ಶಾಂತಿ ಅಕ್ಕಗೂ ಮಾಟ ಮಲ್ಪರ ಉಂಡು ಏತಾಪುಂಡು ಕಾಸು ಕಿರಿಕಿರಿ ಮಲ್ಪುಂಡು ಈ ಕೊಂಜು ಅಂದಣ್ಣ ಪಾಪ ಏನನ್ ಪಿನ್ ಮಲ್ಪಲೆ ಪನ್ನಿ ಮುದ್ದು ಅಕ್ಕ ಓಕೆ ಸೌಮ್ಯ ಇತ್ತು ತುಷಾಂತ್ ಪೆಟ್ಟು ಮಾಡುವೆ ಉಂತ್ಲೆ ಅಲ್ದದು ಏರ್ ಪನ್ಲೆ ಎಂಕ್ಲೆಗೆ ಗೊತ್ತು ಜಿಗೆ ಎಂಕ್ಲ ನನಗೇನು ಇರು ತುಷಾಂತ್ ನಲ್ಲ ಆಯ್ಕೊಂಡುತ್ತೆ ಕಷಾಯ ಯಾನ್ ಕೊರ್ತು ಅನ್ನೋದಿಲ್ಲ ರವೀಂದ್ರಣ್ಣ
ಪನ್ಯ ತೆರವಿಬ್ರು ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ ಮಂಡೆ ತಕ್ಕ ಹೋಲಿ ಪೊಡಿ ಇರುವನೊಂದುಲ್ಲೆರ್ ಶಾಂತಕ್ಕ. ಅಯ್ಯೋ ದೇವರೇ 5,000 ಆಪುಂಡು ಪನೊಂದುಲ್ಲೆರ್ ಸುನಿ ಅಕ್ಕ. ಬುಲಿ ಏರಣ್ಣ ಬುಲಿಪು ನೀರು ಮಂಡೆಗ್ ಪಾಡು ಪಿನ್ ಮಲ್ಪುಡ್ಚಿ ಮುದ್ದು ಏನನ್ ಮಲ್ಪಲೆ ಯಾರು ಬುಲಿಪು ಇರ್ಪನೊಂದುಲ್ಲೆರ್ ಸಂಪತ್ ಅಣ್ಣೆ. ಓ ಮಾಟ ಮಲ್ಪೊಡು ಪನೊಂದುಲ್ಲೆರ್ ಸುನಿ ಅಕ್ಕ. ಯಾನ್ ಪೂರ ಪಂಡ ಅಕುಲು ಅಲಕ್ಕ ಪೋಪೆರ್ ಪನೊಂದುಲ್ಲೆರ್ ರವೀಂದ್ರನ್. ಏರಾವು ಪಿನ್ ದೆತ್ತಿನಿ ಅಯ್ಯೋ ತುಷಾರ್ ರವಿ ಬ್ರೋಗ್ ಗೊತ್ತುಂಡು ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಎಂಕ್ ಬಾರಿ ಖುಷಿ ಯಾನ್ ವೈಟ್ ಹೀರೋ ಪನೊಂದುಲ್ಲೆರ್. ಆಯ್ ಮೆಂಟಲ್ ಇಪ್ಪು ಪನೊಂದುಲ್ಲೆರ್ ಪ್ರೀತು. ಮಾಮುಗು ಮಾಮಿನ ಪಿರವು ಓವರಾಪುಜಿ. ಮೆಂಟಲ್ ಕೆಲವುಲ್ಲ ಪನೊಂದುಲ್ಲೆರ್ ರವೀಂದ್ರಣ್ಣಿಗ್ ಅವತ್ತೇನು ಮಾರ ಇರೆನ ಮಂಡೆ ಸಂಪತಣ್ಣ ಪನೊಂದುಲ್ಲೆರ್ ಸೌಮ್ಯ. ವೈಟಿದ ಲಕ್ಷ್ಮಿ ಮುದ್ದು ಶ್ರುತಿ ಸೌಮ್ಯ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ. ಸುನಿ ಅಕ್ಕ ಹಾ ಆರ್ಡಿ ಬ್ರೋ ಒನ್ಸ್ ಮೋರ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಎನ್ನ ಕೈಕ್ ತಿಕ್ಕೊಡು ಕುಕ್ಕ ಮುರ್ಲಕ ಮುರ್ದು ಉಪ್ಪ. ಅಯ್ಯೋ ಶಾಂತಕ್ಕ ಅಲ್ಲಿ ಶಾಂತಕ್ಕ ಉಪ್ಪಡ್ ಪಾಡುವೆರ್ಗೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ಯಾನ್ ಹೈಡ್ ಡಿಪ್ ಹೈಡ್ ಏನ ಅನ್ಪುನಿ ಆರ್ಡಿ ಅಣ್ಣ ತೂಲೆ ಇರ್ನ ಫ್ರೆಂಡ್ ಇರ್ಲೇರ್ ಮೂಲು. ಕರ್ಮ ರಿಟರ್ನ್ ವೈಟಿ ಹೀರೋ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಸೌಮ್ಯ ಬುಲಿತುಂಡ ತೂಲ ಮಂಡೆಗ್ ಸುತ್ತೆಡ್ ಪನೊಂದುಲ್ಲೆರ್ ಸಂಪತಣ್ಣೆ. ಶಾಂತಿ ಅಕ್ಕ ಶಾಂತಿ ಅಕ್ಕಗ್ ಅತ್ತು ಬೇಗ ಆಯ್ನ ಅತ್ತು ಬೇಗನ ಮಾಟ ಮಲ್ತಾಂಡ ಪೊಂಜು ತೋಜುಜಿ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ. ಸುನಿತಕ್ಕ ಯಾನ್ ತೋಜ ಆಗೇನೊಂದುಲ್ಲೆರ್ ಸೌಮ್ಯ. ಮಾಮ ಮಾಮಿನ್ ನಾಡೊಂದು ಪೋಲ ಸಾಂಗ ರೆಟಕ್ಕೇನು ಪನ್ಪೆರವ ಪನೊಂದುಲ್ಲೆರ್ ತುಷಾಂತ್. ಕರ್ಮ ಅತ್ತು ಪೂರಿ ಬಾಜಿ ಕುರ್ಮ ಕೊರ್ಪೆ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ರಾಧಿಕಕ್ಕ ಥ್ಯಾಂಕ್ ಯು. ತೋಜುಂಡು ಸೌಮ್ಯ ಪನೊಂದುಲ್ಲೆರ್ ಸುನಿ ಅಕ್ಕ. ಸೂಪರ್ ಥ್ಯಾಂಕ್ ಯು ರಾಧಿಕಕ್ಕ. ಶಾಂತ ಸಿಸ್ ಸ್ಟ್ರಾಂಗ್ ಉಲ್ಲೆರ್ ಅವು ಎಂಕ್ ಗೊತ್ತಾತಂಡು ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಸೂಪರ್ ಥ್ಯಾಂಕ್ ಯು ಅಕ್ಕ. ಸೌಮ್ಯ ದಾದ ಕಜ್ಜಿಪ್ಪು ಮಧ್ಯಾಹ್ನ ಆಕೇನೊಂದುಲ್ಲೆರ್ ಸಂಪತ್ ಅಣ್ಣೆ. ಸೂಪರ್ ಥ್ಯಾಂಕ್ ಯು ಅಕ್ಕ. ಕರ್ಮ ರಿಟರ್ನ್ ಕಜಿಪ್ಪು ಮಟನ್ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ. ಎಂಚ ಉಲ್ಲಾರ ಸೌಮ್ಯ ಆಕೇನೊಂದುಲ್ಲೆರ್ ಸುನಿ ಅಕ್ಕ. ರಾಧಿಕಕ್ಕ ಟೀ ಆಯ್ತಾ ಅಂತ ಸಂಪತ್ ಅಣ್ಣ. ಮೆಸೇಜ್ ಮಲ್ತು ಡಿಲೀಟ್ ಮಲ್ಪುಂದ ಈಗಿನ ಗೊತ್ತಾಪುಜಿ. ಸೌಮ್ಯ ಸಿಸ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಬೊಕ್ಕ ದಾದ ವೈಟಿ ಪಂಡ ಮರ್ಲಂದ್ ಎನ್ನದೆರ ಆಕೇನೊಂದುಲ್ಲೆರ್ ಶಾಂತಕ್ಕ. ಕೇನ್ ನಕ್ಲು ಇಜ್ಜೆರ್ ಪಂದ್ ಪನೊಂದುಲ್ಲೆರ್ ಶಾಂತಕ್ಕ. ಹೈಡ್ನಲ್ಲಿ ಕದ್ದು ನೋಡ್ಬೇಕಾ ಕದ್ದು ನೋಡಬೇಡಿ ಅದು ಮೊದಲು ಹೇಳಿ ಯಾರಿಗಾದರೂ ಹೈಡಲ್ಲಿ ಯಾರು ಕೂಡ ಇಡಬೇಡಿ ಕೆಳಗೆ ಬಂದು ಮಾತಾಡಲಿಕ್ಕೆ ನಿಮಗೆ ಅಂಚಿನಕ್ಲೇ ಪನೊಂದುಲ್ಲೆರ್ ಶಾಂತಕ್ಕ. ವೈಟಿ ಹೀರೋ ಇದ್ದಾರೆ ಬಂದು ಮಾತಾಡಿ ಅಂತ ರವೀಂದ್ರಣ್ಣ ಹೇಳ್ತಿದ್ದೆ ಮತ್ತೆ ಬೇರೆ ಲೈವಲ್ಲಿ ಅದೇ ವಿಷಯವನ್ನು ಎತ್ತುದು. ಇಜ್ಜಿ ಶಾಂತ ಸಿಸ್ಸಿರ ಲೆಕ್ಕ ಉಪ್ಪೊಡು ಕಡಕ್ಕ ಅದು ಅಪಗ ಏರೆಗ್ಲ ಒಟ್ಟಾರೆ ಪಾತ್ರರ ಧೈರ್ಯ ಉಪ್ಪು ಜೀಪನಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಮಾಮು ನಿನ್ನ ತಮಾಷೆ ಬೇಡ ಅಂತ ಸುನಿ ಅಕ್ಕ. ಪೊಣ್ಣನ ಶಾಂತಿ ಅಕ್ಕ ಸ್ಟ್ರಾಂಗ್ ಉಲ್ಲೇರ್ ಆರು ಕಾಂಡೆ ಅಂಬುಜ ಸಿಮೆಂಟ್ದ ಜ್ಯೂಸ್ ಪಟ್ಟು ಅಯ್ಯೋ ಅಂಚಿನಕಲ್ ತಿಕ್ವೇರತ ಪೊಣ್ಣಲು ಪೋಲೆ ಅಕಲ್ನೊಟ್ಟುಗು ಪನೊಂದುಲ್ಲೆರ್ ಶಾಂತಕ್ಕ.
ಸಿಂಪಲ್ ಅಣ್ಣ ಬೊರ್ಚಿ ಎನ್ನ ಪಿಲಿತ ಮೋನೆ ತೂಜಾವೆ ಪನೊಂದುಲ್ಲೇರು ಸೌಮ್ಯ. ಸಿಂಪಲ್ ಪನೊಂದುಲ್ಲೇರು ಶಾಂತಕ್ಕ. ಮರ್ಲಪೂರ ಬುಡ್ಪಾರ್ಗ್ಲ ಗೊತ್ತುಂಡು ಪನೊಂದುಲ್ಲೇರು ರವೀಂದ್ರಣ್ಣೆ. ತಮಾಷೆ ಮಾಡೋಕೆ ಇದೇ ಲೈವ್ ಆಗಬೇಕಾ, ಬೇರೆ ಲೈವ್ ನೋಡು ಮಾಮ ಅಂತ ಹೇಳ್ತಿದ್ದಾರೆ ನಮ್ಮ ತುಷಾಂತ್. ಇರೆಗ್ಲ ಸೇರ್ದು ಸಿಂಪಲ್ ಪನೊಂದುಲ್ಲೇರು ಶಾಂತಕ್ಕ. ಕೋರಿ ಕಜಿಪು ಸಂಪತ್ತಣ್ಣ ಪನೊಂದುಲ್ಲೇರು ಸೌಮ್ಯ. ಹೈಡುಲ್ಲ ಪನೊಂದುಲ್ಲೇರು ಅಡಿಯಣ್ಣ. ಓಕೆ ಅಡಿಯಣ್ಣ ಪೋಂಡ. ಬಾರಪ್ಪ ವೈಟ್ ಹೀರೋ ಇದ್ದಾರೆ ಬನ್ನಿ, ನನ್ನಿಂದ ಸಮಸ್ಯೆ ಆಗಿದ್ದರೆ ಹೇಳಿ ಅಂತ ಹೇಳ್ತಿದ್ದಾರೆ ನಮ್ಮ ರವೀಂದ್ರಣ್ಣ. ಸೌಮ್ಯನ ಪಿಲಿತ ಮೋನೆ ಬೇಕು ಬೊಡ್ಚೆ ಆಯೆ ಪನೊಂದುಲ್ಲೇರು ಶಾಂತಕ್ಕ. ಓಕೆ ಅಕ್ಕ. ಆರ್ ಡಿ ಬ್ರೋ ಈರ ಹೈಡ್ ಇತ್ತಂಡಲ ಕಮೆಂಟ್ ಬರೊಂದು ಉಂಡು ಪನೊಂದುಲ್ಲೇರು ರವೀಂದ್ರಣ್ಣ. ನೈಸ್ ನೈಸ್, ಥ್ಯಾಂಕ್ ಯು ರಾಧಿಕಾ ಅಕ್ಕ. ಇಲ್ಲಿ ರಾಧಿಕಕ್ಕನ ಚಾನಲ್ಗೆ ಕನೆಕ್ಟ್ ಆಗಿ, ಆಮೇಲೆ ತುಷಾಂತ್ ಇದ್ದಾರೆ ಅವರ ಚಾನಲ್ಗೂ ಮಾಮಗೂ ಟೈಮ್ ಔಟ್ ಕೊರ್ಲೆ ಪನೊಂದುಲ್ಲೇರು ಸುನಿ ಅಕ್ಕ. ಸೂಪರ್ ಅಂತ ರಾಧಿಕಾ ಅಕ್ಕ. ಹುಷಾರುಳ್ಳೆ ಸುನಿತಕ್ಕ ಪನೊಂದುಲ್ಲೇರು ಸೌಮ್ಯ. ಕೆಲವು ಕಮೆಂಟ್ ಪಾಡುಜ ಪನೊಂದುಲ್ಲೇರು ರವೀಂದ್ರಣ್ಣೆ. ಅಂದಿ ಜಿಂಡಲ ಐ ಆಮ್ ವೈಟಿ ಹೀರೋ ಪನೊಂದುಲ್ಲೇರು ನಮ್ಮ ರವೀಂದ್ರಣ್ಣೆ. ನಾನು ಹೈಡ್ಗೆ ಪೋಪ ಪನ್ನಿ ರವಿ ಬ್ರೋ ಪನೊಂದುಲ್ಲೇರು ಆಡಿಯಣ್ಣ. ಮರ್ಲು ಬುಡ್ಪಾರ ಸುನಿ ಅಕ್ಕ ಉಲ್ಲೇರು ರವಿ ಅಣ್ಣ. ಈರು ಬೊರ್ಚಿ ಪನೊಂದುಲ್ಲೇರು ಸಿಂಪಲ್ ಅಣ್ಣ ಪನೊಂದುಲ್ಲೇರು ರವೀಂದ್ರಣ್ಣೆ. ಸೌಮ್ಯ ಇರೇನ ಫ್ರೆಂಡ್ನ ಸ್ಟೋರಿ ದಾದಾಂಡು ಪನೊಂದುಲ್ಲೇರು ಸುನಿ ಅಕ್ಕ. ಬಾಯ ಆಲ್ ಪನೊಂದುಲ್ಲೇರು ಸಂಪದಣ್ಣ ಉಂಟುಲೆ ನಲ್ಲ ಮಲಮಲ ವೇಷ ಬರ್ತಿ. ಸುನಿಸಿ ಸುಲ್ಲಾರ ಹಾಕೇನೊಂದುಲ್ಲೇರು ಆಡಿಯಣ್ಣೆ. ಒರ್ಜಿನಲ್ ರವಿ ಇದ್ದಾನೆ ಅಂತ ಹೇಳ್ತಿದ್ದಾರೆ ನಮ್ಮ ರವೀಂದ್ರಣ್ಣ. ಇರೇನ ಮಂಡೆ ಸಿಂಪಲ್ ಅಣ್ಣ ಪನೊಂದುಲ್ಲೇರು ಸೌಮ್ಯ. ಸುನಿ ಸಿಸ್ಸನ ಪಿನ್ ಮಲ್ಪುಲೆ ಯಾನಿತೆ ಏರ ನಿಂದು ಪಿನ್ ಮಲ್ಪೊಡು ಇಂದು ಗೊತ್ತಾಗ್ತದೆ ಸೌಮ್ಯ. ಸುನಿ ಅಕ್ಕನ ಚೂರು ಪಿನ್ ಮಲ್ಪೊಡ ಒಂತಿಲ್ಲ ಎರಡೇ ಅಣ್ಣ ಮನ್ಪೆ ಏಕವಚನದಲ್ಲಿ ಕರೆದ್ರೆ ತುಷಾಂತಿತ ಪೆಟ್ಪಾಡಿರ ಇಲ್ವಾ ಅಂತ ಕೇಳ್ತಿದ್ದಾರೆ. ಇಲ್ವನಾ, ನನಗೆ ಯಾರು ದೊಡ್ಡ ಸಪೋರ್ಟರ್ ಅಂತ ಅವಾರ್ಡ್ ಕೊಟ್ಟಿಲ್ಲ ಅಂತ ರವೀಂದ್ರಣ್ಣ ಹೇಳ್ತಿದ್ದಾರೆ. ಒಳ್ಳೆ ಆರ್ಡಿ ಬ್ರೋ ಪನೊಂದುಲ್ಲೇರು ಸುನಿ ಅಕ್ಕ. ತಾಕತ್ ಇಲ್ಲಾಂದರೆ ಯಾಕೆ ಕಮೆಂಟ್ ಮಾಡೋದು ಮಂಗ. ಅಯ್ಯೋ ಆಯಗ ಮಲ್ಪರದಾಲ ಬೇಲೆಜ್ಜಿ ತೋಜುಂಡು ಮರಲೆ ಪನೊಂದುಲ್ಲೇರು ಶಾಂತಕ್ಕ. ಕದ್ದು ನೋಡುದು ಆಮೇಲೆ ಲೈವ್ ಮಾಡಿಕೊಂಡು ಒಟ್ರಾಶಿ ಮಾತಾಡೋದು ನನ್ನ ಬಗ್ಗೆ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ದಾದಾ ಮೊಹಮ್ಮದರೇ ಪನೊಂದುಲ್ಲೇರು ಸುನಿ ಅಕ್ಕ. ಓಕೆ ಸಿಸ್ಟರ್ ಸರಿ ಅಕ್ಕ ಪನೊಂದುಲ್ಲೇರು ಸೌಮ್ಯ. ಬಾರಿ ಬಾರಿ ದೊಡ್ಡ ದೊಡ್ಡ ಯೂಟ್ಯೂಬರ್ ಓ ರವೀಂದ್ರಣ್ಣ. ಹಾಯ್ ಹಾಯ್ ಎನ್ನನ್ನು ಪಿನ್ ಮಲ್ಪಲೆ ಒಂದಿಲ್ಲ ತುಷಾಂತ್ ನಿಖಿಲ್ ಮಾತ್ರ ಎಲ್ಲ ಪಿನ್ ಮಲ್ಪಲೆ ಬಂಡೆ ಏರೇನು ಮಲ್ಪನೆ ಬಂಡೆ. ರವೀಂದ್ರ ಬ್ರೋ ಇರಗ ದಾದಾಡಿಕೆ ಏನೊಂದುಲ್ಲೇರು ಶಾಂತಕ್ಕ. ಮಲ್ಲ ಹೆಜ್ಜಿ ಸೌಮ್ಯ ಇಪ್ಪಡ ಪಿನ್ ಐಡಿ ಪಿನ್ ಆರ್ಡಿ ಪನೊಂದುಲ್ಲೇರು ಸುನಿ ಅಕ್ಕ. ಕ್ರೈಮ್ ಬ್ರಾಂಚ್ ಬಿಡಿ ಬ್ರಾಂಚ್ ಕಂಪ್ಲೇಂಟ್ ಕೊಡ್ತಾರೆ ರವಿ ಅಣ್ಣ ಪನೊಂದುಲ್ಲೇರು ಸಿಂಪಲ್ ಅಣ್ಣ. ಸಿಂಪಲ್ ಬ್ರೋ ಬಿಡಿ ಬ್ರಾಂಚ್ ಕೊರ್ಕ ಪನೊಂದುಲ್ಲೇರು ರವೀಂದ್ರಣ್ಣ. ಓ ನಾನು ಎಂಚಿನ ನಾನೇ ವೈಟ್ ಕಿಂಗ್ ರವೀಂದ್ರಣ್ಣ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಅಯ್ಯೋ ದೇವ ಒಂದು ಓಲ್
ಲೈವ್ನು ಹಾಳು ಮಲ್ಪರ ಬರ್ಪುನು ಮಾರಿಲ್ ಅಂದಕ್ಕ ಲೈವ್ನು ಹಾಳು ಮಲ್ಪನ ಬರ್ಪುನು ಪಾಪಿ. ಅಯ್ಯೋ ದೇವರ ಆರಡಿ ಅಣ್ಣ ಇರ ಮಂತಿರ್ನ ಶಾಂತ ಸೀರೆಗೆ ಗೊತ್ತು ಜಾಪನಂದ್ರಲ್ಲ ರವಿಣ್ಣ ಮುದ್ದುಗ ಕಷಾಯ ಕೊರ್ಲೆ ಅರಡಿ ಮನಂದುಲ್ಲೇರು ಸುನಿ ಅಕ್ಕ ಟೈಮೇ ತಣ್ತುಪ್ಪು ಫಸ್ಟ್ 5 ಕಾಲ 5:15 ಅಯ್ಯೋ ಏರ್ ಹಾಳು ಮಲ್ಪರ ಬರ್ಪುನಿ ಯಾನ್ ಹಾಕೇನಂದಿರ್ಲೇರು ನಮ್ಮ ಸಿಂಪಲ್ ಅಣ್ಣೆ. ಆ ಎಂಚಿನ ಕೇಳ ಅಭಿ ಬಾಕಿ ಹೇ ಅಂತ ರವೀಂದ್ರ ಅಣ್ಣ ಸರಿ ಓದಿಯತೆ ರವೀಂದ್ರ ಅಣ್ಣ ಹಿಂದಿ ಬರ್ಪುಜೆ. ರವಿ ಬ್ರೋ ಚಾ ಪರಿಹಾರ ಏನಂದಲ್ಲೇರು ಸುನಿ ಅಕ್ಕ ಸುನಿ ಸಿಸ್ಕೋಡೆ ಕಷಾಯ ಮಂತದ್ದು ಇತ್ತರ್ ಕಷಾಯ ಮಂತೊಂದು ಇತ್ತೆರು ಪನೊಂದುಲ್ಲೆ ರಾಡಿಯಣ್ಣ ಯಾನ್ ಪಂಡೆನ ಅಣ್ಣ ಇರುಡ ಗೊತ್ತಾಪುಜ ಏರಿಂದ ಪನೊಂದುಲ್ಲೇರು ಶಾಂತಕ್ಕ ಚಾತ್ ಜಿ ಸುನಿಸಿಸ್ ಇರ್ನಾಂಡ ಹಾಕೇನಂದಿರ್ಲೇರು ರವೀಂದ್ರ ಅಣ್ಣೆ. ಆವು ಮುದ್ದುಗು ಬತ್ತಿ ಅವು ಮುದ್ದುಗು ಬತ್ತಿನ ಸುನಿ ಅಕ್ಕ ಯಾನು ಹಾಂ ದಾದಿ ಸಿಂಪಲ್ ಅಣ್ಣ ಶಾಂತ ಸಿಸ್ಸಿಯ ಬಿ ಪನೊಂದುಲ್ಲೇರು ಎನ್ನ ಆಂಡ್ ಪನೊಂದುಲ್ಲೇರು ಸುನಿ ಅಕ್ಕ ಬರೀತಿನ ಅಂದ ಓಕೆ ಓಕೆ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಹೈಡಲ್ಲಿ ಇರಬೇಡಿ ಕೆಳಗೆ ಬಂದು ಮಾತಾಡಿ ನೋಡುವ. ನೀವು ಪಾಪ ಅಲ್ವಾ ಹೈಡಲ್ಲಿ ಎಂತ ಮಾಡಿದ್ರ ತೆಪ್ಪು ಗುದ್ದುದಾ ಎಂಕ್ಲೇನ್ ದಾದ ಪಂದು ಎನ್ನುದೇರು ಪನದಿಲ್ಲ ರವೀಂದ್ರಣ್ಣ ಪೂರೆಲ್ಲ ಸಪೋರ್ಟ್ ಮಲ್ಪೇರು ಓಕೆ ಪನೊಂದುಲ್ಲೇರು ಶಾಂತಕ್ಕ. ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಯಾನ್ ಉಲ್ಲೆ ಲೈವ್ಡು ಬತ್ತು ಪಾತೆರಡು ಪನೊಂದುಲ್ಲೇರು ಅಂದ್ ರವೀಂದ್ರಣ್ಣ ಉಲ್ಲೆಡು ಏನಿತ್ತನಲ್ಲ ಮುಲ್ಪ ಬತ್ತು ಪಾತೆರಡು ಅಯ್ಯೋ ದೇವರ ಪನೊಂದುಲ್ಲೇರು ಸುನಿ ಅಕ್ಕ ಮಲ್ಲ ಸಪೋರ್ಟರ್ ಎಲ್ಲೇ ಸಪೋರ್ಟರ್ ಬಂದು ಇಜ್ಜಿ ಪನೊಂದುಲ್ಲೇರು ಶಾಂತಕ್ಕ. ಓ ತುಷಾಂತ್ ಹಿಂದಿ ಯಾನ್ ನೀರು ಬರೇಲೆ ಯಾನ್ ಓದು ಜಂಕ ಒಂದು ಯಾನ್ ಏರೇನು ಕೆರ್ತೆ ಮುದ್ದು ಯಾನ್ಲ ಪಾಪ ಮಾರೈತಿ ಅದೇ ಅಣ್ಣ ಇರ್ಲ ಪಾಪನೆ ಯಾನು ಒಂಜಿ ಸ್ಪೆಷಲ್ ಲೈವ್ ಮಲ್ಪ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣ ಏಪ ರವೀಂದ್ರ ಅಣ್ಣ ಈ ಟೈಮ್ ಪೂರ ಎಂಕಲ್ ಜಾಯಿನ್ ಆವಡತೆ ಪಿಕ್ಚರ್ ಪೂರ ಯಾನ್ ಬುಡ್ಪವೆ ಪನೊಂದುಲ್ಲೇರು ಸಾದ ಪಿಕ್ಚರ್ ಮಾರ ಹೆಂಗೆ ಗೊತ್ತಾ ಮಲ್ಪುಲವೇ ಮಲ್ಲ ನಮಸ್ಕಾರ ಪನೊಂದುಲ್ಲೇರು ಶಾಂತಕ್ಕ. हिंदी में थोड़ा थोड़ा बात करो मुद्दू में ಓಕೆ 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 ತುಶಾಂತ್ ಬೊಕ್ಕ ಬೇತಕಲ್ನ ಲೈವ್ಡು ಪಂಡೇರು ಪನ್ಪುಂಡು ಬೊರ್ಚಿ ಪನೊಂದುಲ್ಲೇರು ರವೀಂದ್ರಣ್ಣ ಅಂದು ಈರೆ ಮಲ್ತ್ ಪಾತೆರೊಂದು ಉಪ್ಪುಲೆ ಪನೊಂದುಲ್ಲೇರು ಶಾಂತಕ್ಕ. ಅವೇ ಓ ಲೈವ್ ರವಿ ಬ್ರೋ ಸುನಿ ಅಕ್ಕ ಅವು ಆರ್ನ ಲೈವ್ಡು ಆರು ಪನ್ಪೇರಕ್ಕ ಮೂಲು ಬೊರ್ಚಿ ಗೊತ್ತಾಂಡೆ ಪೊಕ್ಕಡೆ ಕೂಡ ಆ ವಿಷಯ ಒಂಜಿ ಮಲ್ಲ ವಿಷಯ ಆಪುಂಡು ಬೊರ್ಚಿ ನಮ್ಮ ಒವ್ವು ವಿಷಯಕ್ಕೆ ಪೋಯಿಚಿಟಲ್ಲ ಲಾಸ್ಟ್ ಬರ್ಪುಂಡು ನಮ್ಮ ಮುದೇಲಿಗೆ ಗೊತ್ತಾಂಡೆ बाद में अच्छी हिंदी बात करो मुद्दू मैम ಅಂಚ ಪಂಡ ದಾದಿ ತುಶಾಂತ್ ನನ್ನ ಎಡ್ಡೆ ಪಾತೆರೋಡಿಂದ ಎಲ್ಲ ಕಾಂಡ ಎನ್ನ ಲೈವ್ ಉಂಡು ಬಲೆ ಮಾತಾಡಲ ಅಂದ ಆರಡಿ ಅಣ್ಣ ನಿಜ ಪನ್ನೆ ಅಪ್ಪಗೆ ಏರು ಮರ್ಯಾದೆ ಇಜ್ಜಿ ಏರಿಗೆ ಮರ್ಯಾದೆ ಉಂಡು ಗೊತ್ತಾಪುಂಡು ಪನೊಂದುಲ್ಲೇರು ನಮ್ಮ ರವೀಂದ್ರ ಅಣ್ಣೆ. ಅವು ಗೊತ್ತಾಯಿಜ್ಜಿ ತುಶಾಂತ್ ಯಾನ್ ತಿನ್ಪರ ಅಂದು ಹಿಂದಿ ಓದು ಬೇತೆ ಲೈವ್ದ ವಿಷಯ ಪುದರ್ ಮಾತ ಓಲ್ಲ ದೆಪ್ಪರ ಬಲ್ಲಿ ಪನೊಂದುಲ್ಲೇರು ಶಾಂತಕ್ಕ.
ರವಿ ಅಣ್ಣ ಯಾನ ಮೇಕಪ್ ಮಲ್ತು ಅಯ್ಯೋ ಸಿಂಪಲ್ ಅಣ್ಣ ಇರೇನ್ ತೂಲೆ ಗುದ್ದುವೆ ಓಕೆ ಮನಂದುಲ್ಲ ಸುನೆ ನಿಖಿಲಿಗೆ ರಿಸ್ಕ್ ಕೊರ್ಪುಜಿ ಆನೆ ಒಂಜಿತಿನ ಸ್ಪೆಷಲ್ ಎಪಿಸೋಡ್ ಮಲ್ಪ ಅವು ಮುಂದುವರಿದ ಭಾಗ ಏ ಪಾಪು ಸಿಂಪಲ್ ಅಣ್ಣ ಅಂತ ರವೀಂದ್ರ ಅಣ್ಣ ರಾಮ ರಾಮ ಇರು ಓದುನಗ ಅರ್ಥ ಆಯ್ಜ ಮಾರ ಪನಂತ ಹಿಂದಿ ಬಾರ್ ಪುಜಿ ತುಷಾಂತ್ ಗುದ್ವಿ ತುಲೇರಿ ಒಲ್ಲಾಗೆ ಪುಜಿ ಯಾನೆ ಸ್ಪೆಷಲ್ ಲೈವ್ ಮಲ್ಪ ಪಕ್ಕ ತೂಲೆ ಪನಂದುಲ್ಲೆ ರವೀಂದ್ರ ಅಣ್ಣ ಮುದ್ದುಗೆ ನಂಜಿ ಆಪುನಿ ಎಂಕದಾಯಿಗೆ ನಂಜಿ ಎಂಕ ನಂಜಿ ಆಪುಜಿ ಅಣ್ಣ ಎಂಕದಾಯಿಗೆ ನಂಜಾವು ಬೊಕ್ಕ ಓದಿಯರು ಓದಿನಿ ದಾದ ಓದಿ ಇಂಕೆ ಗೊತ್ತು ಜಾವಿ ರವಿ ಅಣ್ಣ ಇಂಕ ರಿಸ್ಕ್ ಬರ್ತಿ ರಸ್ಕ್ ಚಾಕ್ ಕಾಪುಂಡು ಮನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ ಸಿಂಪಲ್ ಅಣ್ಣ ರಸ್ಕ್ ಕೊರ್ಲೆ ರವೀಂದ್ರ ಬ್ರೋ ಮಿತ್ತು ತೂಪೇರು ದಾದ ವಿಷಯ ಹ್ಯಾಂಡಲ್ಲ ಬೊಕ್ಕ ಅಂಚೆನೆ ಪನ್ಪೇರು ಓಕೆ ಪನ ಅಂದಿ ಹೈಡ್ ತೂಪುನು ಬೊಕ್ಕ ಪೋದು ಬೇತಲ ಇವುಡು ಪನ್ಪುನು ಗೊತ್ತಾಂಡೆ ತಿರ್ತು ಕಮೆಂಟ್ ಪಾಡ್ರ ಅಪಗಾಗಲ್ ದಮ್ ಇತ್ತಂಡೆ ಎನ್ನ ಲೈವ್ ಬತ್ತು ಪಾತೆರಡು ಪನದುಲ್ಲೇರು ರವೀಂದ್ರಣ್ಣೆ ಶಾಂತ ಸಿಸ್ ಏರೆಗ್ ಗೊತ್ತುಜ್ಜಿ ಪನದುಲ್ಲೇರು ರವೀಂದ್ರಣ್ಣೆ ಗೊತ್ತುಜ್ಜ ಓಕೆ ಓಕೆ ದಾಲ ಇಜ್ಜೀರ್ ಹಿಂದಿಡ್ ಪಾತೆರ ಬರ್ಪುಂಡು ಅಂಚ ಪಂಡಿನಿ ಅಂದ ಈರ್ ದಿನೋಲ ಕಲ್ಪ ಒಂದು ಪೋಯರಡೆ ಅನ್ ಪಾತೆರುವೆ ತುಷಾಂತ್ ಗೊತ್ತಾಂಡಿ ಕಾಮಿಡಿ ಅತ್ತದು ಸುನಿ ಅಕ್ಕ ಪನಡು ಪನಡು ಪನದುಲ್ಲೇರು ರವೀಂದ್ರಣ್ಣೆ ಬರ್ವೇರು ದೀಲೆ ಲೈವ್ ಪನದುಲ್ಲೇರು ಶಾಂತಕ್ಕ ಹೈಡಲ್ಲಿ ಇರಬೇಡಿ ಬನ್ನಿ ಕಮೆಂಟ್ ಹಾಕಿ ಹೈಡಲ್ಲಿ ಎಂತ ಮಾಡ್ತಿದ್ದೀರಾ ಕಮೆಂಟ್ ಹಾಕಿ ಗೈಸ್ ಕಲ್ಪ ದಾದಿ ಇಪ್ಪುನ್ ಮಾರ್ರೆ ಒಂತೆ ದಾದಿ ಮುದ್ದು ಅಣ್ಣ ಅಣ್ಣ ಪನೊಂದುಲ್ಲಲ್ಲ ಮೋನ ಬೆರಿಕ್ ಸುಣ್ಣ ಉಂಟವೆ ಅಯ್ಯೋ ದೇವ ಬತ್ತಂಡ ಎಡ್ಡೆ ಪೂಜೆ ಉಂಡು ಪನೊಂದುಲ್ಲ ರವೀಂದ್ರಣ್ಣೆ ಇಂಚಿನ ಗಣಮ ಉಂಡ ಹಿಂದಿ ಲೈವ್ಗೆ ಪೋಲೆ ಅವಲೆ ಕಲ್ಪವ್ರಿ ಪೋವ ಹಿಂದಿ ಲೈವ್ಗೆ ಎಂಕ ಅಂದು ಓ ದೇವನೇನ ಕರ್ಮ ರಿಟರ್ನ್ ಆಪುಂಡು ಪನೊಂದುಲ್ಲೇರು ರವೀಂದ್ರಣ್ಣೆ ಅಂಚ ಪನೊಚ್ಚಿ ಪನೊಂದುಲ್ಲೇರು ಶಾಂತಕ್ಕ ಕರ್ಮ ರಿಟರ್ನ್ ಯಾನೇ ಕೊರ್ಪೆ ಪನೊಂದುಲ್ಲೇರು ಯಪ್ಪ ಇರೇನ ಕರ್ಮನು ಗೋರಿಡ್ಜಿ ರವೀಂದ್ರ ಅಣ್ಣ ಪನೊಂದುಲ್ಲೇರು ಸಿಂಪಲ್ ಅಣ್ಣ ಅಯ್ಯೋ ಸಿಂಪಲ್ ಅಣ್ಣ ಬರಡು ರುದ್ರ ಹೋಮನ ರವಿ ಬ್ರೋಕೇನೊಂದಿರ್ಲೇರು ತುಷಾಂತ್ ಹೈಡ್ನಲ್ಲಿ ಕದ್ದು ನೋಡಬೇಡಿ ಬನ್ನಿ ಅಂತ ಹೇಳ್ತಿದ್ದಾರೆ ಹೌದು ಬನ್ನಿ ಕಮೆಂಟ್ ಹಾಕಿ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಸಿಂಪಲ್ ಅಣ್ಣ ಬಾಕಿ ಉಂಡು ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಸಿಂಪಲ್ ಅಣ್ಣ ಬಾಕಿ ಉಂಡ ಕೊರ್ಲೆ ಅಂಚನೆ ಸಿಂಪಲ್ ಅಣ್ಣ ಗೊಂಚಿ ಕೊರಂದೆ ಬುಡ್ಪಿನ ಜನ ಹತ್ತಿಯಾನ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಮುದ್ದು ಸರಿ ಓದಲೆ ರವಿ ಅಣ್ಣ ಬರುತ್ತನ ಎಂಚಿನ ಮುದ್ದು ಸರಿ ಓದಲೆ ರವೀಂದ್ರ ದಾದಿ ಈ ತುಷಾಂತ್ ಗ್ರೂಪ್ ಅಂದಲ್ಲ ರವೀಂದ್ರ ಜಪ್ಪ ಮಂಡಿ ಗುದ್ದಿದ್ಲೆ ಸಿಂಪಲ್ ಅಣ್ಣನ ಕದ್ದು ಕದ್ದು ನೋಡ್ತೀಯ
ಮತ್ತೆ ನಿನಗೆ ಪೂಜೆ ಇದೆ ಮಾಮ ಅಂತೇಳಿ ಎಂಚಿನ ಪದ್ಯನ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು ಸುನಿ ಅಕ್ಕ. ಸೂಪರ್, ಥ್ಯಾಂಕ್ ಯು. ಹೈಡಲ್ಲಿದ್ದವ್ರು ಲೈಕ್ ಆದರೂ ಕೊಡಿ ಮಾರೆ, ಪಾಪ ಅಲ್ವಾ ನೀವು. ಗುಡ್ ಲೈವ್, ಥ್ಯಾಂಕ್ ಯು ಅಕ್ಕ. ಲೈಕ್ ಕೊಡಿ ನೋಡುವ. ತುಂಬ ಒಳ್ಳೆಯವರು ನೀವು, ನಿಮ್ಮಷ್ಟು ಒಳ್ಳೆಯವರು ಯಾರೂ ಇಲ್ಲ. ನಾವೆಲ್ಲ ವೈಟಿ ಜನ ಬಾಲೆಗಳು, ಬಟ್ ನಾಟಕ ಮಾಡಿ ಗೊತ್ತಿಲ್ಲ ಅಂತ ಹೇಳ್ತಿದ್ದ. ವಾ ಬಾಲೆಗೆ ಅದೇವ. ಯಾನ ಬಾಲೆ ವೈಟಿದ ಪನೊಂದುಲ್ಲ ರವೀಂದ್ರನ್ ಅಂದಪ್ಪ. ಬಾಲೆ ರುದ್ರ ಹೋಮ ಕಮ್ಮಿ ಆಂಡ್ ರವಿ ಬ್ರೋ. ನನ್ನ ಅಲ ಶನಿ ಹೋಮ, ಶಾಂತಿ ಹೋಮ, ಬೊಕ್ಕ ಚಂಡಿಕಾಯಿ ಆಗ ಬನ್ನೊಂದುಲ್ಲೇರ್ ತುಷಾಂತ್. ಸುನಿಸಿಸ್ ಎನ್ನ ಒಂಜಿ ಸ್ಪೆಷಲ್ ಲೈವ್ ಉಂಡು ಪನೊಂದುಲ್ಲೇರ್ ನಮ್ಮ ರವೀಂದ್ರನ್ ಅಂದ. ಐನರಕ್ಕೆ ಆ ಲೈವ್ ಎಂಡ್ ಮಲ್ಪವೆ ಅವೇ ಆವೇ ಓಪನ್ ಎಂಚಿನ ಆವು ಪನ್ಯ ಸುನಿ ಅಕ್ಕ. ನೈಸ್, ಥ್ಯಾಂಕ್ ಯು ಅಕ್ಕ. ನಿಮಗೆ ಚಾನಲ್ನಲ್ಲಿ ದೋಷ ಮಾಟ ಮಂತ್ರ ಹಾಗೂ ಲೈವ್ಗೆ ಜನ ಬರುವುದಿಲ್ಲವೇ, ವಿಡಿಯೋ ಓದುವುದಿಲ್ಲವೇ? ಈ ಸಿಂಪಲ್ ಅಣ್ಣ ಅವು ಅರ್ಧ ಕಟ್ಟ ಆತಂಗೆ ನಾನು ಓಲ್ಲ ಅಣ್ಣಿ. ಶೇ ಕೆಡ್ಡ ವಿಷಯ ಎತ್ತಂಡು. ನೈಸ್, ಥ್ಯಾಂಕ್ ಯು ಅಕ್ಕ. ಕೆಲವು ಕ್ಲಿಯರಿಟಿ ಕೊರೆ ಗುಂಡು ಬನ್ನೊಂದುಲ್ಲೇರ್ ಆರ್ಡಿ ಅಣ್ಣೆ. ಥ್ಯಾಂಕ್ ಯು ಅಕ್ಕ. ಶೀಘ್ರದಲ್ಲಿ ಪರಿಹಾರ ಮಾಡಿಕೊಡ್ತಾರ ಅಂತ ನಮ್ಮ ಸಿಂಪಲ್ ಅಣ್ಣ. ರಾಧಿಕಕ್ಕ ಥ್ಯಾಂಕ್ ಯು. ನೋ ಲೈವ್ ಎಂಡ್ ಜೀನಿ ಎಂಡ್ ಮಲ್ಪೋಡ ಆಪುಂಡು ಮೇರೆ ಏರೇ ತುಷಾಂತ್. ಸೂಪರ್, ಥ್ಯಾಂಕ್ ಯು ಅಕ್ಕ. ಅಯ್ಯೋ ಮೊಹಮ್ಮದ್ ಮಾರ್ರೆ ಪನ್ನೊಂದುಲ್ಲೇರ್ ಸುನಿ ಅಕ್ಕ. ಆಲ್ತ ಬ್ರೋ ಪನ್ನೊಂದುಲ್ಲೇರ್ ಅಂದ್ಯ ತುಷಾಂತ ಅಣ್ಣ ತೂರ್ಲಾರ ನಾ ಬೇತೀನಿ. ಎನ್ನ ಮೆಸೇಜ್ ಸ್ಕಿಪ್ ಮಲ್ದ ಜಣ್ಣ ಅವು ಅರ್ಧ ಕಟ್ಟ ಹಾಪುಂಡು ಯಾಂದಾದ ಮಲ್ಪು ಪರ್ಲೆ. ಅವು ಅರ್ಧ ಮೆಸೇಜ್ ಇರು ಉದ್ದ ಪಡ್ದಾರತ್ತೆ. ಆರ್ಡಿ ಅಣ್ಣೆ ಹತ್ತು ರವೀಂದ್ರ ಅಣ್ಣೆ ಪಂಡಿ. ಅಯ್ಯೋ ದೇವ. ಅಯ್ಯೋ ರವೀಂದ್ರ ಅಣ್ಣ. ನೈಸ್, ಥ್ಯಾಂಕ್ ಯು ಅಕ್ಕ. ಮೇರೆ ಪಂಡಿನಿ ಎಂಕ ಅಮ್ಮೇರ್ ಮಂಡಿಲೆ ಕಾಂಡ ಇರ ಮಂಡಿ ರಾಧಿಕಕ್ಕ ಥ್ಯಾಂಕ್ ಯು. ಬಾರಪ್ಪ ನನ್ನ ಬಗ್ಗೆ ಲೈವ್ ಮಾಡಿಕೊಂಡು ಮಾತಾಡಬೇಡಿ. ಈಗ ಬನ್ನಿ ನಾ ಇದ್ದೀನಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಸೂಪರ್, ಥ್ಯಾಂಕ್ ಯು ಅಕ್ಕ. ಎಂಕ ಈ ಸಿಂಪಲ್ ಅಣ್ಣನ ಮೆಸೇಜ್ ತುನ ಸತ್ತಲ ತೆಲಿಕೆ ಏತ ಟೆನ್ಷನ್ ಇತ್ತು ನಾ ಕೆಲವು ಕಮೆಂಟ್ ತುನಗಂಡತ್ತ. ಸಿಂಪಲ್ ಅಣ್ಣ ಪನೊಂದುಲ್ಲೆ ರವೀಂದ್ರ ಅಣ್ಣೆ. ಮೊಹಮ್ಮದ್ ದೇವರಾಯ ಪನೊಂದುಲ್ಲೆ ಸುನಿ ಅಕ್ಕ. ಸೂಪರ್, ಥ್ಯಾಂಕ್ ಯು. ಗುಡ್. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ. ಏತ್ ಟೆನ್ಷನ್ ಇತ್ತಂಡಲ್ಲ ಕೆಲವು ಕಮೆಂಟ್ ಓದ್ ನಂಗೆ ಬೇಗ ಟೆನ್ಷನ್ ತಿಕ್ಕೊಂಡು ಅಂದೆ.
ಆರ್ ಡಿ ಬ್ರೋ ದೂರ ಪೋಯರ್ ಆರು ಹೈಡ್ಡುಲ್ಲೇರಿ ಹೈಡ್ ಕಡಲ ನಮ್ಮ ಆರ್ ಡಿ ಅಣ್ಣ ಹಾ ಸಿಂಪಲ್ ಅಣ್ಣ ಪನ್ನೊಂದಿಲ್ಲ ರವೀಂದ್ರ ಅಣ್ಣೆ ಯಾನ್ ಲೈವ್ ಎಂಡ್ ಮಲ್ಪ ಓಕೆನಾ ಓಕೆನಾ ಗೈಸ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಓಕೆ ತುಶಾಂತ್ ಬಾಯ್ ಬಾಯ್ ರವೀಂದ್ರ ಅಣ್ಣ ಬಾಯ್ ಬುಕ್ಕ ಸಿಂಪಲ್ ಅಣ್ಣ ಬಾಯ್ ಸುನಿ ಅಕ್ಕ ರಾಧಿಕಕ್ಕ ಆಮೇಲೆ ಶಾಂತಕ್ಕ ಆಮೇಲೆ ಪ್ರೀತು ಆಮೇಲೆ ತುಂಬ ಜನ ಇದ್ದಾರೆ ಮಾರ್ರೆ ಸೌಮ್ಯ ಸಂಪತ್ ಅಣ್ಣ ಆರ್ ಡಿ ಅಣ್ಣ ಎಲ್ರಿಗೂ ಥ್ಯಾಂಕ್ ಯು ಸೋ ಮಚ್ ಇನ್ನೊಂದು ಲೈವಲ್ಲಿ ಸಿಗುವ ಟಾಟಾ ಶುಭರಾತ್ರಿ ನಿಮಗೆ ಆಯಿತಾ ಒಂತೆ ಉಂಟು ಅಯ್ಯಯ್ಯ ಮುದ್ದುಗೊಂಜಿ ಡೈಲಾಗ್ ಪನ್ಪುನ ದಾದಣ್ಣ ಪಲ್ಲೆ ದಾದೆ ಡೈಲಾಗ್ ಸಾರಿ ಮುದ್ದೆ ಎನ್ನ ಮೆಸೇಜ್ ತೂದು ಪುಲ್ತೀನಿ ಯಾನು ಮೋನು ಆಯ್ಬೊಕ್ಕ ಚೇಂಜ್ ಆತೇನಾ ಹಾಗೇನಂದಿಲ್ಲ ರವೀಂದ್ರ ಇರ್ ಅಜ್ಜಿಯರ್ ಯಾನು ಲೈವ್ ಎಂಡ್ ಮಲ್ಪಣ್ಣ ಬಾಯಿ ನಿಕ್ಲೆ ಮಾತಾರಿಗ್ಲ ನನ್ನೋಡು ತಿಕ್ಕು ಅವಿ ಅಕ್ಕ ಬಾಯಿ ಬಾಯ್ ಎಲ್ರಿಗೂ ಟಾಟಾ ಟಾಟಾ ಮಾಡಿ ಒಮ್ಮೆ ಎಲ್ಲರೂ ಟಾಟಾ ಮಾಡಿ ಒಳ್ಳೆಯರು ಅಲ್ಲ ನೀವು ನನಗೊಂದು ಸಾಂಗ್ ಅಪ್ಲೋಡ್ ಮಾಡಲಿಕ್ಕೆ ಉಂಟು ಈಗ ಹಾಗಾಗಿ ನಾನು ಲೈವನ್ನು ಎಂಡ್ ಮಾಡ್ತೇನೆ ಓಕೆನಾ ನನ್ನ ಎಲ್ಲ ಪನಂದ್ರೆ ಓಕೆ ತಿಕ್ಕೊಡ್ತು ಅವನಂದ್ರೆ ಇರಿನ್ ಕೆಪ್ಪ ತುಳೆ ಆಡಿ ಅಣ್ಣ ಸಾರಿ ಸಿಂಪಲ್ ಅಣ್ಣ ಸಿಂಪಲ್ ಅಣ್ಣ ಅಯ್ಯೋ ಸರಿ ಟಾಟಾ ಮಾತಾಡಲ್ಲ ಇದು ಬರ್ತು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ನನಂಜಿ ಲೈವ್ ಪಾತಿರುವೆ ತಿಕ್ಕುಚಿ ಬಾಯ್ ಪನಂತಲೇರು ಸುನಿ ಅಕ್ಕ ಬಾಯ್ ಹೇಳಿ ಎಲ್ರು ಟೇಕ್ ಕೇರ್ ಮುದ್ದು ಅಂತ ಹೇಳ್ತಿದ್ದಾರೆ ಥ್ಯಾಂಕ್ ಯು ಅಕ್ಕ ಓ ಬಾಯಿ ಹೇಳಿ ಮಾರೆ ಸಿಂಪಲ್ ಅಣ್ಣ ಮತ್ತು ರವೀಂದ್ರ ಅಣ್ಣ ಗುದ್ದುತ್ತೇನೆ ನೋಡಿ ಆರ್ಡಿ ಅಣ್ಣ ಹೈಡಲ್ಲಿದ್ದರು ಒಮ್ಮೆ ಕೆಳಗೆ ಬಂದು ಬಾಯಿ ಅಂತ ಹೇಳಿ ಹೈಡಲ್ಲಿದ್ದವರು ಬಾಯಿ ಹೇಳಿ ಮಾರ ನೀವು ಪಾಪ ಅಲ್ವಾ ಆಗದಿಂದ ನೋಡ್ತಿದ್ದೀರ ಅಲ್ಲಿ ಬಾಯಿ ಟೇಕ್ ಕೇರ್ ಅಂತ ಸುನಿ ಅಕ್ಕ ಈಗಾದರೂ ಒಂದು ಬಾಯಿ ಹೇಳಿ ಮಾರ ಯಾಕೆ ಹೀಗೆ ಮಾಡ್ತೀರಾ ನಾ ಬಾಯಿ ಹೇಳೋದಿಲ್ಲ ಹೋಗಿ ಅಣ್ಣ ಟಾಟಾ ನಾನೇ ಇದ್ಯಾರು ಮಾರೆ ಸೌಮ್ಯಶ್ರೀ ಡಿ ಪಿ ಚೇಂಜ್ ಸೌಮ್ಯ ಓ ದೇವರೇ ನಾತು ಬುಕ್ಕಲ್ಲ ಡಿ ಪಿ ಚೇಂಜ್ ಮಾಡ್ತೊಂಬರ್ತಾನೆ ಟಾಟಾ ಸೌಮ್ಯ ಬನ್ನಿ ಬನ್ನಿ ಜನರಿಗೆ ಇರ್ಲಿ ಜೆಪ್ಪುಲೇ ರವೀಂದ್ರ ಅಣ್ಣ ಟಾಟಾ ಲೆಪ್ಪುಂದುಲೆಗೆ ಸಂತೇವಲ್ಲ ಸಿಂಪಲ್ ಅಣ್ಣ ಬಾಯಿ ಹೇಳಿದ್ರು ಬಾಯಿ ಸಿಂಪಲ್ ಅಣ್ಣ